ॐ नमो भगवते वासुदेवाय। ॐ ॐ नमो नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ नमो नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ भगवते भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् नरोत्तमम् देवीं सरस्वतीं व्यासं देवीं देवीं सरस्वतीं व्यासं ततो जयमुदीरये। ततो जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवा नित्यं भागवत सेवया। भगवती उत्तमा श्लोके भगवते उत्तमा श्लोके भक्तिर्भवति नैष्टिकी। भक्तिर्भवति भक्तिर्भवति नैष्ठिकी। नैष्ठिकी। हरे हरे कृष्ण कृष्ण प्रभु जी। प्रभुजी। हरे कृष्ण कृष्ण प्रभु। मातरेग्ला हरे कृष्ण वाइस क्लियर उन्नते हरे कृष्ण अवे इज्जिन पल्लेवे कोडे फुल चेंज मंतन सेटिंग ओके थैंक यू हरे कृष्ण अवे अंचद ಓಕೆ ಥ್ಯಾಂಕ್ ಯು ಪ್ರಭು ಹರೇ ಕೃಷ್ಣವೇ ಅಂಚದ ನಮ್ಮ ಅಷ್ಟಾದಶ ಪುರಾಣಲೆಡ್ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಏನ ಶ್ರೀಮದ್ ಭಾಗವತಂದ ವಿಚಾರ ತಗೊಂದಿಲ್ಲ ಅಂಚದ ಭಾಗವತಮದ ಮೂಜನೇ ಸ್ಕಂದದ 27ನೇ ಅಧ್ಯಾಯ ಅಂಚದ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತೆರೆಯುವ ಬಗೆ ಅಂಚದ ಭೌತಿಕ ಪ್ರಕೃತಿನ ನಮ್ಮ ಅರ್ಥ ಮಂತು ನೋಡು ಅತೆ ಇದೇನು ಉಪನಿಷತ್ತರ ಪಂತೆ ಅದೇ ನಮ್ಮ ಪೂರೈತಲ ಬಗ್ಗೆ ತೆರೆಯೋ ನೋಡು ಅಂಚದ ಶಾಸ್ತ್ರದ ಖಾಲಿ ಅಧ್ಯಾತ್ಮದ ಬಗ್ಗೆನೇ ಕಲ್ಪೋಡು ಅಂತಂತು ಜನ ಅಧ್ಯಾತ್ಮದ ಬಗ್ಗೆ ಕಲ್ಪೋಡು ಅವು ಮಸ್ತ್ ಇಂಪಾರ್ಟೆಂಟ್ ಅಂಜನ ಐತೊಟ್ಟಿಗೆ ನಮ್ಮ ಭೌತಿಕದಲ್ಲ ಅದೇ ಈ ಜಗತ್ತಿಂಚಿನ ಅದೇ ಮನುಷ್ಯರ ಎಂಚಿನ ಪ್ರಾಣಿಲ ಎಂಚಿನ ದೇವತೆನಕ್ಲ ಎಂಚಿನ ಅದೇ ನೆತ್ತ ಬಗ್ಗೆಲ್ಲ ನಮ್ಮ ತಿರಿಯೋಡಿ ಇಂಚಿನಕ್ಲು ಪಂಡ ರಡ್ಡೆತ್ತಲ ಜ್ಞಾನ ನೇರು ಕ್ಯಾರಿ ಮನ್ಪೇರು ಉಂಡತೆ ಕೆಲವರು ಅಂಚಿಲೆಜ್ಜಿ ಇಂಚಿಲೆಜ್ಜಿ ಓಲೆಜ್ಜಕ್ಲೆ ಅದೇ ಭೌತಿಕಲ ಸರಿ ಗೊತ್ತಿಜ್ಜಿ ಅಧ್ಯಾತ್ಮಲ ಸರಿ ಗೊತ್ತಿಜ್ಜಿ ಇಂಚಿನಕ್ಲೆ ಪ್ರಾಬ್ಲಮ್ ಆಪನೆ ಅಂಡೇರು ಅಧ್ಯಾತ್ಮಡ್ಲ ಪೊರ್ಲ ಅರ್ಥಮಂತೋನ್ ಬೇರೆ ಭೌತಿಕ ವಿಚಾರನ ಪೊರ್ಲುಡ್ ಅರ್ಥಮಂತೋನ್ ಬೇರೆ ಶಾಸ್ತ್ರ ಪನ್ಪುಣ ಅಕ್ಲೆ ಜೀವನಡ್ ಮಸ್ತ್ ಖುಷಿ ಆದುಪ್ಪನೆಗೆ ಅಬೇ ಈಶೋಪನಿಷತ್ತು ಸ್ಪಷ್ಟವಾದ ಪನ್ಪುಣ ತುಲೆ 14 ಮಂತ್ರ ತುಲೆ ಅವೇ ಮಾತೆರೆಗ ಕ್ಲಾರಿಫೈ ಆಪ ಭಗವಂತನ ತೆರೆಯೋ ನೋಡು ಅದೇ ದೇವತೆ ನಕ್ಲ ಬಗ್ಗೆ ಎಲ್ಲ ತೆರೆಯೋ ನೋಡು ಈ ಜಗತ್ತದ ಬಗ್ಗೆ ಎಲ್ಲ ತೆರೆಯೋ ನೋಡು ಮನುಷ್ಯರನ ಬಗ್ಗೆ ಎಲ್ಲ ತೆರೆಯೋ ನೋಡು ಪ್ರಾಣಿನ ಬಗ್ಗೆ ಎಲ್ಲ ತೆರೆಯೋ ನೋಡು ಪೂರ ಮನ್ಪೇರು ಪ್ರೊಪದ್ ಬಾರಿ ಪೂರ್ಲ ಎಕ್ಸ್ಪ್ಲೈನ್ ಮನ್ಪೇರು ಭಾಗವತ್ ಈಶೋಪನಿಷತ್ತ ಭಾವಾರ್ಥ ಅವೇ ರಡ್ಡು ವಿದ್ಯೆ ಲಂಚದ ಪಂಡ ಭೌತಿಕ ವಿದ್ಯೆರ್ದ ಬರ್ಪುನ ಫಲ ಒಂಜಾಂಡ ಅಧ್ಯಾತ್ಮ ವಿದ್ಯೆರ್ದು ಬರ್ಪುನ ಫಲ ಬೇತಿನಿ ಅವೇ ಒಂಜಿ ಹತ್ತು ಅದೇ ಪಂಡ ಭೌತಿಕ ಡೆಂಚ ಪಂಡ ಮೇಹನತ್ ಬರೋಡತೆ ಅರ್ನ ಮನ್ಪುಂಡ ಭಾರಿ ಬಂಗ ಬಿಡೋಡು ಅಧ್ಯಾತ್ಮ ಡಂಚತ್ ಪುಣ್ಯ ಸಂಪಾದನೆ ಮನ್ಪುನ ಭಾರಿ ಈಸಿ ತಿರಿದಿಂದ ಆಪುಜಿ ತಿರಿಂದಾನೇ ಫಲ ಬರ್ಪುನೆ ಅದೇ ವಿದ್ಯೆ ಪಂಡ ವಿದ್ಯೆ ಅವಲ ಫಲ ಕೊರ್ಪುನ ವಿನಯ ಎತ್ತನ ಮಾತ್ರ ವಿನಯ ಇಜ್ಜಿನ ವಿದ್ಯೆಲ್ಲ ನಾವು ಫಲ ಕೊರ್ಪುಜಿ ಶಾಸ್ತ್ರ ಸ್ಪಷ್ಟವಾದ ಪನ್ಪುಂಡು ಅಂಚದ ಅಂಚಿನ ವಿದ್ಯೆನ ನಮಕ್ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿನ ಮುಖಾಂತರ ನಮಕ್ ತೆರಿಪ ಒಂದುಲ್ಲೇರು ಭೌತಿಕ ಪ್ರಕೃತಿನ ತೆರೆಯುವ ಬಗೆ ಅದೇ
ಇದನ್ನು ದಾಯಪನ್ನ ಪಂಡ ಉಪನಿಷತ್ತು ಬರ್ಪುಂತುಲೆ ಬೋಂಡ ನಾನು ಅರ್ಥ ಹೋಜಾವೆ ಅವೇ ಅರ್ಥ ಮಂತು ನಂಚೆ ನಮ್ಮ ಕೇನ್ವ ಅದೇ ఒక ಕೇಂದು ಮರತ್ತು ಕೊಡ್ಪ ಪಂಡ ಕಲಿಯುಗಡು ಮೆಮೊರಿ ಪವರ್ ಎಂಚಿನ ಉಂಡು ಭಾರಿ ಕಮ್ಮಿ ಮಾತಿರೇಗ್ಲ ಅದೇ ಅಂಚದ ಮೆಮೊರಿ ಪವರ್ ಭಾರಿ ಕಮ್ಮಿ ಕಲಿಯುಗದ ಜೀವಿಲು ಪಂಡ ಅಜ್ಞಾನಡು ಮುರ್ಕುದು ಪೋತಿರಿಗೆ ಅಜ್ಞಾನ ಅಜ್ಞಾನ ಮಿಥ್ಯ ಅತಿರೂಢ ಸೋಸೋ ಮಹಾಭಾರತ ಪನ್ಪುಣ್ ದದಪಂಡ ಈ ವೇದವ್ಯಾಸರ ಅವತಾರ ಮಂತನೇ ಇಕ್ಕೋಸ್ಕರ ಅಂಚದು ದೇವತೆ ನಕಲ್ಪೋದು ಪ್ರಾರ್ಥನೆ ಮಂದಿರಿಗೆ ಅದೇ ಅಂಚದು ಮಹಾಭಾರತದ ಕತೆ ಬರ್ಪುಂಡು ಪಂಡ ಜ್ಞಾನ ನಷ್ಟ ಆದ ಪೋಂಡಿಗೆ ಅದೇ ಜ್ಞಾನ ನಷ್ಟ ಆದ ಪೋಂಡ ಬೊಕ್ಕ ಭಾರಿ ಪ್ರಾಬ್ಲಮ್ ಆಪುಂಡು ಐಕ್ಕೋಸ್ಕರ ದೇವತೆ ನಕಲು ಬ್ರಹ್ಮ ಸೇರ್ಸ್ವ ಒಂದು ಭಗವಂತ ನಾಡಿ ಪೋಪೇರು ಭಗವಂತ ಪನ್ಪೇರು ಪೋಡಿರ್ಚಿ ಯಾನು ಸದ್ಯಡೆ ಪಾರಾಶರ ಮುನಿ ಬೊಕ್ಕ ದೇವ ಒಂದು ಸತ್ಯವತಿನ ಮಗೆ ಆತು ಯಾನ ಅವತಾರ ಮಂತು ಬರ್ಪೆ ಅಂತ ಅಬೇ ವೇದವ್ಯಾಸರ ಅವತಾರ ಮಂತು ಬರ್ಪನೆ ಪಾರಾಶರ ಮುನಿ ಬೊಕ್ಕ ಸತ್ಯವತಿನ ಮಗೆ ಆದು ಅದೇ ವೇದವ್ಯಾಸ ಅರೆ ದಾಯಪುದರ್ ವೇದವ್ಯಾಸ ಅದೇ ವೇದ ಪಂಡ ಮಾತಿರೆಗ್ಲ ಗೊತ್ತುಂಡು ಅದೇ ವೇದ ನಮಕೇನ್ ಬಾ ಋಗ್ವೇದ ಸಾಮವೇದ ಯಜುರ್ವೇದ ಅಥರ್ವವೇದ ಆಯುರ್ವೇದ ಗಂಧರ್ವ ವೇದ ಬೊಕ್ಕ ಬೇತೆ ಧನುರ್ವೇದ ಅಂಚೆ ಬೇತೆ ಬೇತೆ ಉಂಡು ಅವೇ ಅಂಚೆ ಸುಮಾರು ಉಂಡು ಅಂಚದು ವ್ಯಾಸ ಪಂಡ ವಿಭಾಗ ಅಂತ ಡಿವಿಷನ್ ವಿಭಾಗವಂತನಾರ್ ಐಕಾರಿಗೆ ವೇದ ವ್ಯಾಸ ಅಂದು ಪುದಾರವೇ ವೇದ ಪಂಡ ಮಾತಲ್ಲಿ ಗೊತ್ತು ವ್ಯಾಸ ಪಂಡ ವಿಭಾಗವಂತನಾರ್ ವೇದ ಒಂಜಿ ಇತ್ತನಿಗೆ ಐ ನಾಲ್ ಮಂತನೆ ಪಂಡ ಕಲಿಯುಗದಕ್ಲಿಗೆ ಅರ್ಥ ಪುಜಿ ಅದೇ ಸೆಕ್ಷನ್ ಪಂಡನೆ ಅರ್ಥ ಆಗ್ಬಿಡಿತ್ತೆ ಒಂಜಿ ಚಾಪ್ಟರ್ ಪಂಡ ಅದೇ ನಮ್ಮ ಚಾಪ್ಟರ್ನ ಕೂಡ ದಾದ ಮನ್ಪ ಅದೇ ಭಗವದ್ಗೀತೆ ಗೊತ್ತುಂಡು ಕೂಡಲ ಡಿವೈಡ್ ಮನ್ಪ ಅಪ್ಪಗ ಓ ಅರ್ಥ ಮಂತೋನೆರೆ ಚೂರು ಈಸಿ ಆಪುಂಡು ಅದೇ ಇಂಚೆನೆ ಪಂಡಗ ಕೊರ್ನ ಅಕ್ಲೆ ಗೊತ್ತಾಪುಜಿ ಅದೇ ಒಂಜಿ ಚಾಪ್ಟರ್ ದಾದ ವಿಷಯ ಉಂಡು ಅಂಡರ್ಸ್ಟ್ಯಾಂಡ್ ಆಪುಜಿ ಅದೈತೆ ಬೈಯಡ್ದ ಕ್ಲಾಸ್ ಇಡ್ಲ ತೂಪ ಇಂಚಿನ ವಿಷಯ ಉಂಡು ಅವೇ ಐಕೋಸ್ಕರ ಆರು ನಮಕ್ ಜ್ಞಾನ ಕೊರ್ರೆ ಬೈದನೆ ವೇದವ್ಯಾಸರು ಸಾಕ್ಷಾತ್ ಭಗವಂತ ಆರ್ನ ಅವತಾರ ಭಗವಂತನ ಲಿಟ್ರರಿ ಇನ್ಕಾರ್ನೇಷನ್ ಪನ್ಪರ ಅಂಚದ ಆರ್ನ ಮುಖಾಂತರ ನಮಗೆ ಈ ಭಾಗವತಂ ಬೈದನೆ ಅಂಚದ ತುಲೆ ಮಲ್ಪ ನಮ್ಮ ತೆರೆಯೋನೊಲಿ ಈಶಾವಾಸ್ಯ ಉಪನಿಷತ್ ದಾದ ಪನ್ಪುಣ್ಣು ಭಾರಿ ಪೊರ್ಲುಡ್ ಪನ್ಪೇರ್ ನಮ್ಮ ತೆರೆಯೋನು ಭೌತಿಕ ಜಗತ್ತನ್ ದಾಯ ತೆರೆಯೋಡು ಅವೇ ಯಾನತ್ ಪನ್ಪುನ್ ಶಾಸ್ತ್ರ ಪನ್ಪುನ್ ಉಪನಿಷತ್ ಅದೇ ನಂಬರ್ ಎಡಕ ಪಂಡು ಮಾತೆರೆಗ್ಲ 14ನೇ ಶ್ಲೋಕ ದಾದ ಪನ್ಪೇರ್ ತುಲೆ ಒನ್ ಶುಡ್ ನೋ ಪರ್ಫೆಕ್ಟ್ಲಿ ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಹೆಡ್ ಶ್ರೀ ಕೃಷ್ಣ ಅಂಚದ ದೇವರನ್ನು ಸರಿಯಾದ ಅರ್ಥ ಮಂತು ನೋಡಿ ಸರಿಯಾದ ಅರ್ಥ ಮಂತೊಂಜಿ ದಾಲ ಪ್ರಯೋಜನ ಇದೆ ಓಲ ಅಲ್ಪ ಮುಲ್ಪ ಅದೇ ಸರಿಯಾದ ನಮಗೆ ಗೊತ್ತ ದೇವರನ ಬಗ್ಗೆ ಉಂಡತ್ತೆ ಅವು ಸಂಪ್ರದಾಯದ ಮಾತ್ರ ಸಂಪ್ರದಾಯದ ಪಿದೆ ಪೊಲೆ ಸರಿಯಾದ ಜ್ಞಾನ ಬರ್ರೇನೆ ಸಾಧ್ಯ ಜಕ್ಲಿ ಅಕ್ಳು ಡಿಸ್ಟರ್ಬೇ ಭಕ್ತಿ ಇಡ್ಲ ಕೆಲವರಿಗೆ ತೂದ ಅಂಚಿನ ಅಕ್ಲೇನು ಡಿಸ್ಟರ್ಬ್ ಆಪೇರು ಮಿಕ್ಲು ಇಂಚೆ ಭಕ್ತಿ ಪನ್ ಹೊಂದಿಲ್ಲೇರು ಮಿಕ್ಲು ದಾನಿ ಇಂಚ ಅಂತ ಅದೇ ಅಂಚದ ಸಂಪ್ರದಾಯದ ನಮಕ್ ಕ್ಲಾರಿಟಿ ಉಪ್ಪುಂಡು ಅಂಚಿನ ಬ್ರಹ್ಮ ವೈವರ್ತ ಪುರಾಣದ ಅದ ಪನ್ಪೇರು ಪಂಡ ಸರಿಯಾದ ಗೊತ್ತಾಯ್ಜಿನ ಆ ಜ್ಞಾನ ಪ್ರಯೋಜನಕ್ಕೆ ಬರ್ಪೂಜಿ ಅದೇ ಹೇಗೆ ಮಾತೆಲ್ಲ ಪನ್ಪನೆ ಅದೇ ಕೆಲವರಿಗೆ ಅವು ದಾಯಿ ಅಂಚ ಪನ್ಪೇರು ಅವಳು ಅವು ಎತ್ತ ಕಲ್ಪವನೇನು ಅವೇ ಮಸ್ತ್ ಫರಕ್ ಉಂಡು ಸಾಮಾನ್ಯ ಜನಗಳೇ ಗೊತ್ತಾಗುಜವು ಅದೇ ಅಣ್ಣ ಬುದ್ಧಿವಂತರು ಇದೇ ಮಾತು ಅರ್ಥವಂತನ್ ಬೇರೆ ಅಂಚದ ಮುಲ್ಪ ಪನೊಂದುಲ್ಲೇರು ಪ್ರಾರ್ಥನೆ ಇಡು ನಮ್ಮ ಭಗವಂತನ ಸರಿಯಾದ ಅರ್ಥವಂತು ಹೇಳಿ ಪರ್ಫೆಕ್ಟ್ಲಿ ಅದೇ ಆ್ಯಂಡ್ ಹಿಸ್ ನೇಮ್ ಅದೇ ಅರ್ನ ನಾಮ ರೂಪ ಗುಣ ಲೀಲೆ ನೇಮ್ ಪಂಡ ನಾಮ ಫಾರ್ಮ್ ಪಂಡ ರೂಪ ಕ್ವಾಲಿಟಿ ಪಂಡ ಗುಣ ಪಾಸ್ಟ್ ಟೈಮ್ ಪಂಡ ಲೀಲಾ ಆಸ್ ವೆಲ್ ಆಸ್ ಟೆಂಪರರಿ ಮೆಟೀರಿಯಲ್ ಕ್ರಿಯೇಷನ್ ಅಂಚ ನಮಕ್ಕೊಂದು ಅಪ್ಲೈ ಆಪುಂಡು ಅವೇ ದಯಪಂಡು ಇತ್ತದ ಚಾಪ್ಟರ್ ಅದೇ ಇತ್ತ ಚಾಪ್ಟರ್ ಅವೇ ನಮಗೆ ಭಾಗವತ ಮಾಡು 3.27 ಅದೇ ಭೌತಿಕ ಜಗತ್ತನ್ನು ತೆರೆಯುವನ ಬಗೆ ಐತೊಟ್ಟಿಗೆ ನೆಕ್ಸ್ಟ್ ಪನ್ಪೆರ್ತುಲೆ ಈಶಾವಾಸ್ಯ ಉಪನಿಷತ್ ಇಂಚು ಒಂಜಿ ಶಾಸ್ತ್ರ ಪಂಡ ಈ ಶಾಸ್ತ್ರ ಸಂಬಂಧ ಉಂಡತೆ ನಾವು ಪಿದೈ ಪೋಂಡ ನಮಗೆ ಗೊತ್ತೇ ಅಪ್ಪು ಜೇರ್ಲ ಪಂಡದ ಕೊರ್ಪುಜಿ ಪಂಡ ಅಕ್ಲಿಗೆ ಗೊತ್ತುಜಿ ಅದೇ
ತೆರಿನಕ್ಲೆ ನಮಕ್ ತೆರಿಪಾದ ಕೊರ ಸಾಧ್ಯದಾಯ ಪಂಡ ಸಂಪ್ರದಾಯಡೆ ನಮಕ್ ನಿಜವಾಯಿನ ದೇವರನ ಜ್ಞಾನ ಬರ್ಪುನೆ ಸಂಪ್ರದಾಯದ ನಮಕ್ ಜ್ಞಾನ ಬರ್ಪುಜಿ ಅರೆ ಪ್ರಭು ಬತ್ತೇರು ಓಕೆ ಒಂಜಿ ನಿಮಿಷವೇ ಹರೇ ಕೃಷ್ಣವೇ ಪ್ರಭು ಬತ್ತೇರ್ ಅರೆ ಇತ್ತ ಮನ್ಪೇರು ಒಂಜಿ ಶ್ಲೋಕ ಡಿಸ್ಕಷನ್ ಮನ್ಪುಗವೆ ಬೊಕ ಪ್ರಭು ಮನ್ಪೇರ್ ಕೀರ್ತನ್ ಮನ್ಪೇರ್ ಅವೇ ಇಲ್ಲಡುಲ್ಲೇರ್ ಹರೇ ಕೃಷ್ಣ ಅಂಚ ನಮ್ಮ ಈ ಭೌತಿಕ ಜಗತ್ತದ ಬಗ್ಗೆ ತೆರಿಯುನಲ್ಲ ಇಂಪಾರ್ಟೆಂಟ್ ಅಂಚಿನೇ ದೇವತೆ ನಕ್ಲ ಬಗ್ಗೆ ಎಲ್ಲ ಅವೇ ಅಂಚಿನಕ್ಲು ಮಾತ್ರಗೆ ಈ ಜನನ ಮರಣದ ಚಕ್ರನ ದಾಂಟದು ತುಲೆ ಎಂಜಾಯ್ ಇಸ್ ಎಟರ್ನಲ್ ಲೈಫ್ ಆಫ್ ಬ್ಲಿಸ್ ಅಂಡ್ ನಾಲೆಜ್ ಅದೇ ಅಕ್ಲು ಜೀವನ ಮಸ್ತ್ ಖುಷಿಯಾದ ಉಪ್ಪೇರನ್ ಮುಲ್ಪ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಜದೀನಿ ಇತ್ತು ನಮ್ಮ 8ನೇ ಶ್ಲೋಕ ತೂಕ 8ನೇ ಶ್ಲೋಕ 7ನೇ ಶ್ಲೋಕ ನಮ್ಮ ಲಾಸ್ಟ್ ಕ್ಲಾಸ್ಡ್ ಚರ್ಚೆ ಮಂತವೆ ಅಂಚದೇನ ಈ ಶ್ಲೋಕ ಪನ್ಪೆ ಮೂಜಿ ಸರಿ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಯದೃಚ್ಛಯ ಉಪಲಬ್ಧಿನ ಸಂತುಷ್ಟ ಮಿತ ಭುಕ್ತಿ ವಿವಿಕ್ತ ಶರಣ ಶಾಂತೋ ಮೈತ್ರ ಕರುಣ ಆತ್ಮವಾನ್ ಯದೃಚ್ಛಯ ಉಪಲಬ್ಧಿ ಸಂತುಷ್ಟ ತೃಪ್ತ ಸಂತುಷ್ಟಾಮಿತ ಭುಕ್ತಿ ವಿವಿಕ್ತ ಶರಣೋ ಶಾಂತೋ ಮೈತ್ರ ಕರುಣ ಆತ್ಮವಾನ್ ನಾನು ಹೊರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪುಗೆ ಈ ಶ್ಲೋಕನ್ ಯದೃಚ್ಛಾ ಉಪಲಬ್ಧೇನ ಸಂತುಷ್ಟಾಮಿತ ಭುಕ್ತಿ ವಿವಿಕ್ತ ಶರಣ ಶಾಂತೋ ಮೈತ್ರ ಕರುಣ ಆತ್ಮವಾನ್ ಮಾತೆಲ್ಲ ಶ್ಲೋಕ ಪನ್ಲೆವೆ ಹರೇ ಕೃಷ್ಣ ಯದೃಚ್ಛಾಯ ಉಪಲಬ್ಧೇನ ಸಂತುಷ್ಟೋ ಶರಣ ಶಾಂತೋ ಮೈತ್ರ ಕರುಣ ಸಂತುಷ್ಟೋ ಮಿತ ಭಕ್ತಿ ಕರುಣ ಶಾಂತೋ ಯದೃಚ್ಛಯ ಉಪಲಬ್ಧಿನ ಸಂತುಷ್ಟಾಮಿತ ಭುಕ್ಮುನಿ ವಿವಿಕ್ತ ಶರಣ ಶಾಂತೋ ಮೈತ್ರ ಕರುಣ ಆತ್ಮವಾನ್ ಯದೃಚ್ಛಯ ಶ್ರಮ ಇಜ್ಜಂದೇನೆ ಅದೇ ಭಂಗ ಬರಂದೇನೆ ಉಪಲಬ್ಧೇನ ತಿಕ್ಕನೆರ್ದು ಸಂತುಷ್ಟ ತೃಪ್ತನಾಯ್ನ ಮಿತ ಒಂತೇನೆ ಭುಕ್ ತಿನ್ಪುನ ಮುನಿ ವಿಚಾರಶೀಲೆ ವಿವಿಕ್ತ ಶರಣ ಏಕಾಂತ ಜಾಗೆಡ್ ಶಾಂತ ಶಾಂತನಾಯ್ನ ಮೈತ್ರ ಸ್ನೇಹರ್ದು ಕೂಡ್ನ ಕರುಣ ದಯಾಮಯ ಆಯ್ನ ಆತ್ಮವಾನ್ ಆತ್ಮ ಸಂಯಮಿ ಆಯ್ನ ಆತ್ಮ ಸಾಕ್ಷಾತ್ಕಾರ ಇತ್ತನ ಅಂಜದ್ ಮುಲ್ಪ ನಮಿತ್ತೆ ಮುಲ್ಪ ಕಲ್ಪಂದಾದ ಪಂಡ ಈ ಶ್ಲೋಕಡ್ ಪಂಡ ಆಜಿನೇ ಶ್ಲೋಕರ್ದು ಬತ್ತನ 11ನೇ ಶ್ಲೋಕ ಮುಟ್ಟ ಐಟ್ ನಮ್ಮ ಆಜಿ ಏಳು ಇತ್ತ ತೂಪುನ ಏನ್ಮ ಅದೇ ಅಂಚ ನೆಟ್ಟು ತೆರಿಪಾವನ ಇಂಚ ಪಂಡ ಯೋಗಡ್ದು ನಮಕ್ ಯೋಗದ ಮುಖಾಂತರ ಇಂಚ ನಮ್ಮ ಮುಕ್ತಿ ಪಡೆಯುವನೆ ಅದೇ ಯೋಗದ ಮೂಲಕ ನಮ್ಮ ಇಂಚ ಮುಕ್ತಿ ಪಂಡ ಈ ಸಂಸಾರ ಬಂಧ ನಡೆದು ಇಂಚ ಬಿಡುಗಡೆ ಆಪನೆ ಅಂಚದ ಇನ್ ಪನೊಂದು ತುಲೆನ್ ಬೊಂಡ ಕಂಟಿನ್ಯೂಸ್ ಅದು ಪನ್ಪೆ ಆಜೇಟ್ ದಾದ ಪಂಡೇರು ಏಲೇಟ್ ದಾದ ಪನೊಂದುಲೇರ್ ಎನ್ಮೇಟ್ ದಾದ ಪನ್ಪೇರ್ ತುಲೆ ಯೋಗ ಪದ್ಧತಿದ ನಿಯಂತ್ರಣದ ಪ್ರಕ್ರಿಯೆಯನ್ನು ಅಭ್ಯಾಸ ಮನ್ಪು ನೆಡ್ದು ಶ್ರದ್ಧಾ ಪೂರ್ಣ ಆವುಡು ಅದೇ ಪಣ ತುಲೆ ಈ ಯೋಗ ಬೇತೆ ಬೇತೆ ಉಂಡು ಅದೇ ಅಂಚದ ಐಟ್ ಶ್ರದ್ಧೆ ಇತ್ತು ನಕ್ಲೆಗೆ ಯೋಗ ಮನ್ಪರ ಅಪ್ಪನ ಓವೇ ಆಂಡಲಾತೆ ಧ್ಯಾನ ಯೋಗ ಆಣ್ಲಾತೆ ಕರ್ಮ ಯೋಗ ಆಣ್ಲಾತೆ ಬೊಕ್ಕ ಜ್ಞಾನ ಯೋಗ ಆಣ್ಲಾತೆ ಭಕ್ತಿ ಯೋಗ ಆಣ್ಲಾತೆ
ಹೂ ಯೋಗ ಮನ್ಪಂಡ ಶ್ರದ್ಧೆ ಬೋಡು. ಶ್ರದ್ಧೆ ಇಜ್ಜನ್ನಕ್ಲೆಗ ಅವು ಇಂಚಂದ್ ಗೊತ್ತಾಗ ಜೈಕ್ ದಾದ ಪನ್ನುಂದುಲ್ಲೇರು ಶ್ರದ್ಧೆ ಬರೋಂಡ ಎನ್ನ ಶ್ರವಣ ಭಗವಂತನ ಶ್ರವಣ ಕೀರ್ತನೆ ಲೇರ್ದು ಶುದ್ಧ ಭಕ್ತಿದ ನೆಲೆಗೆ ಏರೋಡು. ಹೂವೇ ಯೋಗ ಮನ್ಪಂಡ ನಮ್ಮ ಶುದ್ಧ ಭಕ್ತಿದ ಎಲೆ ಮಿತ್ತಿ ಏರೋಡು ಐಟೆ ನಮಕ್ ಅವು ನಿಜವಾಯಿನ ಫಲನ್ ಕೊರ್ಪುನ ಅಂಚದ ಮುಲ್ಪ 7ನೇ ಶ್ಲೋಕದ ದಾದ ಪನ್ಪೆರ್ಪಂಡ ಭಕ್ತಿ ಸೇವೆನ ಆಚರಿಸನಗ ಪ್ರತಿಯೊಂಜಿ ಜೀವೆಲ್ಲ ಸಮಾನವಾದ ಏರೋಳಿಯಲ್ಲ ನಿರ್ವೈರಾಡ್ತು. ಅದೇ ಏಡಲ ದ್ವೇಷ ಮನ್ಪರ ಬಲ್ಲಿ ದ್ವೇಷ ಮಂತನ ತುಲೆ ನಮ್ಮ ಪತನಪ್ಪ ಬೇತ ವ್ಯಕ್ತಿ ತಿರ್ತುಬೂರ್ನೆ ಅತ್ತು. ಅದೇ ಏರ್ ಮನ್ಪುನಕ್ಲು ಉಪ್ಪೇರು ನಮ್ಮಡೆಲ್ಲ ದ್ವೇಷ ಮನ್ಪುನಕ್ಲು ಉಪ್ಪೇರು ಅಂಚಿನಕ್ಲೆ ನಮ್ಮ ದೂರ ಉಪ್ಪೋಡು ಅವು ನಮ್ಮ ಸೇಫ್ಟಿ ಇದೆ ಮಧ್ಯಮಾಧಿಕಾರಿ ಅಂಚೆನೆ ಉಪ್ಪೇರದೆ. ಅದೇ ಹಾಯ್ ಎಡಲ ದ್ವೇಷ ಮನ್ಪೇರು ಬೋಗಿ ಅಂಡ್ ಏರು ದ್ವೇಷ ಮನ್ಪೇರು ಅಂಚಿನಕ್ಲೇರ್ದು ಆಯ್ ದೂರ ಉಪ್ಪೆ. ಅದೇ ಅವ ಆಯನ ಸೇಫ್ಟಿಗೋಸ್ಕರ ಅಂಚದ ಬೊಕ್ಕ ನಿಕಟ ಸಂಬಂಧ ರಹಿತ ಅದು ತೂಡು ಮಾತೆರೆಲ್ಲ ಅವೇ ಬೊಕ್ಕ ಬ್ರಹ್ಮಚರ್ಯನ್ ಪಾಲಿಸೋಡು ಪನ್ಪೇರು ಗಂಭೀರವಾದ ಉಪ್ಪೋಡು ದೇವರನ ವಿಷಯ ನಮ್ಮ ಸೀರಿಯಸ್ ಆದ ಉಪ್ಪೋಡು. ಅದೇ ದೇವರೇ ನಮ್ಮನ್ನು ರಕ್ಷಣೆ ಮನ್ಪುನಾರ ಅರೇ ನಮ್ಮ ಆಶ್ರಯ ಪರಮಾಶ್ರಯ ಬೊಕ್ಕ ದೇವೋತ್ತಮ ಪರಮ ಪುರುಷಗ ಫಲನ್ ಅರ್ಪಿಸೋನ್. ಅದೇ ಪೂರೆಲ್ಲ ದೇವರಿಗೆ ಅರ್ಪಣೆ ಮನ್ಪೊಡಿಗೆ ಸರ್ವಂ ಶ್ರೀಕೃಷ್ಣ ಅರ್ಪಣಮಸ್ತು ಎನ್ನ ದಾಲ ಇಜ್ಜತೆ ಇಂಚಿನ ಆಂಡಲ ಆಯ್ತಾ ಕ್ರೆಡಿಟ್ ನಮ್ಮ ಏರೇ ಕೊರೋಡು ದೇವರೇ ಕೊರೋಡು. ಅದೇ ಇಂಚಿನಕಲ್ ದೇವರಿಗೆ ಮಸ್ತ್ ಇಷ್ಟ. ಅದೇ ಕ್ರೆಡಿಟ್ ನಮ್ಮ ದೇವರ ಕೊರೋಡು. ಅದೇ ನಮ್ಮ ಕೆಲವರಿಗೆ ಎಡ್ಡಾನಗ ದೇವರೇನು ಮರತು ಕೊಡ್ಪೇರು ಬೊಚ್ಚನ್ನಾನಗ ಮಾತ್ರ ದೇವರಿಗೆ ದೂರ ಪಾಡ್ನೆ ಚೇತೋ ಜನ ಒಳ್ಳೆ. ಅದೇ ಎಕ್ಸಾಮ್ ಮಾರ್ಕ್ ಜಾಸ್ತಿ ಬರ್ತದ ಪಾಸ್ ಆಂಡ ತೊಲೆ ಯಾನ್ ಬೊಕ್ಕ ನಮ್ಮ ಅಂಚ ಅದೇ ಕಮ್ಮಿ ಬತ್ತನ ಭಗವಂತ ಅಂಚವಂತನ. ಅದೇ ಭಕ್ತರ ಅಂಚತ್ತಿಗೆ ಐಕ್ ಆಪೋಸಿಟ್ ಎಡ್ಡಾಣ ಪೂರ ಕ್ರೆಡಿಟ್ ದೇವರಿಗೆ. ಅದೇ ಬೊರ್ಚಂದಾಂಡ ಶವ್ ಯಾನು ಸರಿಂದು ಆತು ಜಂಚದ ಅಂಚ ಆಂಡು. ಅದೇ ಒಂದು ಭೌತಿಕ ವ್ಯಕ್ತಿಗಳ ಆಧ್ಯಾತ್ಮಿಕ ವ್ಯಕ್ತಿಗಳ ಎತ್ತು ಡಿಫ್ರೆನ್ಸ್ ಉಂಡು ನಿಜವಾದ ಅಧ್ಯಾತ್ಮ ಅಂಚದ ಪರಮ ಫಲನ ಒಂದು ಫಲಕ್ಲೇನ ಭಗವಂತಗೆ ಅರ್ಪಿಸೋನ್ ತನ್ನ ನಿತ್ಯ ಕಾರ್ಯಲೇನ ಆಚರಿಸೋಡು ನಿತ್ಯ ಕರ್ಮಲೇನ ಆಯ್ ಮನ್ಪೋಡು ಅಂಚದ ಮುಲ್ಪ ಇತ್ಯ ಪನ್ಪುನೆ ಹೆಚ್ಚ ಬಂಗ ಇಜ್ಜಂದೆ ಒಯ್ನ ಸಂಪಾದಿಸವೆನ ಆ ಆದಾಯದ ಭಕ್ತೆ ತೃಪ್ತ ಆದುಪ್ಪುಡು. ಹೆಚ್ಚ ಬಂಗ ಬಿಡೊಂದೆ ಒಯ್ನಾಯ್ ಸಂಪಾದನೆ ಮನ್ಪೆನ ಆ ಐಟ್ ಬತ್ತನ ಆದಾಯಡೆದ ಆದಾದುಪ್ಪೊಡು ಆಯೆ ತೃಪ್ತ ಆದುಪ್ಪೊಡು ಬೊಕ್ಕ ಅಗತ್ಯದ ಜಾಸ್ತಿ ಆದ ತಿನೆರಬಲ್ಲಿ ತುಲೆ. ಇದನ್ ರೂಪ ಗೋಸ್ವಾಮಿಲ ನಮಕ್ ಉಪದೇಶ ಅಮೃತ ಪನ್ಪೇರ್ ಅತ್ಯಾಹಾರ ಪ್ರಯಾಶ್ಚಾಶ್ಚ ಪ್ರಜಲ್ಪೋ ನಿಯಮಾಗ್ರಹ. ಅದೇ ಆ ಶ್ಲೋಕ ಮಾತ್ರ ಗೊತ್ತುಂಡು ಅಂಚದ ಜಾಸ್ತಿ ತಿನ್ಪುನ. ಅದೇ ನಮಕ್ ತುಲೆ ಇದು ನಮ್ಮ ಭಗವದ್ಗೀತೆಡೆ ತೂಂಡ ಭಗವದ್ಗೀತೆಡ್ ಕೃಷ್ಣ ಪನ್ಪೇರ್ 6.16 ಮನುಷ್ಯ ಜಾಸ್ತಿ ತಿಂದುಂಡಲ ಕಮ್ಮಿ ತಿಂದುಂಡಲ ಜಾಸ್ತಿ ನಿದ್ರೆ ಮಂತಂಡಲ ಕಮ್ಮಿ ನಿದ್ರೆ ಮಂತಂಡಲ ಆಯೆ ಯೋಗಿ ಆಯರೆ ಸಾಧ್ಯ ಇಜ್ಜಿ. ಅದೇ ಸ್ಪಷ್ಟವಾದ ಪನ್ಪೇರ್ ಕೃಷ್ಣ ತುಲೆ ಮನುಷ್ಯ ಜಾಸ್ತಿ ತಿಂದಂಡಲ್ಲ ಕಮ್ಮಿ ತಿಂದಲ್ನ ಜಾಸ್ತಿ ನಿದ್ರೆ ಮಂತಲ್ನ ಕಮ್ಮಿ ನಿದ್ರೆ ಮಂತಲ್ನ ಆ ಯೋಗಿ ಆರೆ ಸಾಧ್ಯ ಇಜ್ಜಿ ಅಂಚದಿ ನಮ್ಮ ಏತ್ತು ಬೋರ್ಡ್ ಆತಿಗೆತ್ತು ನೋಡು. ಅದೇ ಏತ್ತು ಬೋರ್ಡು ಅದೇ ನಮಗೆ ಗೊತ್ತಾಪುಂಡು ನಮ್ಮ ಬಂಜಿ ಫುಲ್ ಅಂಡ್ ಅದೇ ಅಂಚದ ಏತ್ತು ಬೋರ್ಡು ಆತ ನಮಗೆ ಎತ್ತು ನೋಡಿ ಜಾಸ್ತಿ ಲಾಭ ಅಲ್ಲಿಗೆ ಕಮ್ಮಿ ಲಾಭ ಅಲ್ಲಿಗೆ. ಅದೇ ರೆಗ್ಯುಲೇಟ್ ಮನ್ಪೋಡು ಅಂತ ಪನ್ಪೇರು ಇಂಚಿನಕ್ಲು ಉಂಡತ್ ಇಂಚೆ ರೆಗ್ಯುಲೇಟ್ ಮನ್ಪೇರು ತುಲೆ ಆಕ್ಲು ಪೂರ ದುಃಖ ಅರ್ದು ಪಿದೈ ಬರ್ಪೇರು ಯೋಗೋ ಭವತಿ ದುಃಖ ಭಗವಂತ ಶಬ್ದನೇ ಯೂಸ್ ಮನ್ಪೇರು ಭಗವದ್ಗೀತಡ್ ಈ ಯೋಗದ ಮುಖಾಂತರ ಆಯೆ ದುಃಖ ಅರ್ದು ಪಿದೈ ಬರ್ಪೇರು ಯೋಗ ಏರ ಪೂರೆಲ್ಲ ರೆಗ್ಯುಲೇಟ್ ಮನ್ಪೋಡಿಗೆ ತುಲೆ ತಿನ್ಪುನೆಲ್ಲ. ಅದೇ ಕೆಲವರು 2 ಟೈಮ್ ತಿನ್ಪುನಕ್ಲು ಉಳ್ಳೇರು ಕೆಲವರು 3 ಟೈಮ್ ನೋ ಪ್ರಾಬ್ಲಮ್ ಅಣ್ಣ ಒಂಜಿ ರೆಗ್ಯುಲೇಟ್ ಮನ್ಪೊಡಿಗೆ ನಮ್ಮ ಏತು ಬೋರ್ಡ್ ಆತು. ಅದೇ ಅದೇ ಕೆಲವು ಗಾಡಿದು ಮೈಲೇಜ್ ಎಡ್ಡೆ ಒಪ್ಪೋಡು ಕೆಲವು ಗಾಡಿ ಮೈಲೇಜ್ ಕಮ್ಮಿ ಉಪ್ಪು. ಅದೇ ಏನು ಆ್ಯಕ್ಚುಲಿ ಏತು ಜಾಬ್ ಮನ್ಪುನಾಗೆ ಪಣ ಏನು ಮಸ್ತ್ ಕಮ್ಮಿ ಕೆಲವರು ಅನ್ನಸ್ಲ ಮನ್ಪುಜಿ ಏನು ಜಾಬ್ ಪನ್ನಾಗ ಏನು ದನಿ ಪನ್ಪುನ ಗಾಡಿ ಎಡ್ಡೆ ಮೈಲೇಜ್
ಅಂಚಾದ್ ಒಂಜಿ ಮಕ್ಕರ್ ಮಂತೊಂತೆರ್ ಪಂಡ ಎನ್ನ ಬಾಸ್ ದುಂಬು ಇತ್ತೆತ್ ಸುಮಾರು ಒಂಜಿ 10 ವರ್ಷಗ್ ದುಂಬು ಎನ್ನ ಇಸ್ಕಾನ್ ಜಾಯಿನ್ ಆಪುನೆ ದುಂಬು ಅವೇ ಅಂಚಾದ್ ಹಾ ಏರು ತಿನ್ಪುನ ಬೊಕ ನಿದ್ರೆ ಮನ್ಪುನ ಏತು ಬೋಡ ಆತ ನಿದ್ರೆ ಮನ್ಪೊಡಿ ಅಂಚಾದ್ ಆಜಿ ಗಂಟೆ ಅಂತ ಪನ್ಪೇರು ಬೊಕ್ಕ ಹೆಚ್ಚ ಕೆಲವರ ಬಾಡಿಗೆ ಅನುಸಾರ ಅದು ಎನ್ಮ ಗಂಟೆ ಬೊಕ ಕೆಲಸದ ಅಭ್ಯಾಸ ಅದೇ ಇದೇನ್ ಪೂರ ರೆಗ್ಯುಲೇಟ್ ಮನ್ಪೊಡು ಇದು ಜೋಕ್ಲೆಗ್ಲ ಅಂಚೆನೆ ಗೊಬ್ಬೆರ್ಲ ಒಂತೆ ಟೈಮ್ ಕೊರೋಡತೆ ಅಕ್ಲ ಅಂಚಾದ ಐಟ್ ಗೇಮ್ ಗೊಬ್ಬಾವನೆ ಎತ್ತಗಳ್ಳ ಅಕ್ಲ ಈ ವಿಡಿಯೋ ಗೇಮ್ ಮಾತ ಗೊಬ್ಬರ ಬಲ್ಲಿಗೆ ಅದೇ ಇಂಚ ಬಲಿತುದು ಮಂತದ್ದು ಚೂರ ಎಕ್ಸಸೈಸ್ ಆಪು ನಾವು ಎಡ್ಡೆ ಅವೇ ಅಂಚದ ಇಂದು ಪೂರ ದಾದ ಮನ್ಪುಂಡು ನಮ್ಮ ದುಃಖನ ಕಮ್ಮಿ ಮನ್ಪುಂಡು ಅವೇ ಪೂರ ಕಲ್ಪ ಉಂಟುಲೆ ಶಾಸ್ತ್ರವು ಕಲ್ಪ ಅವಜಿ ಪಲ್ಲೆಗೆ ಇಟ್ಟು ಶ್ರದ್ಧೆ ಬೋಡು ಅದೇ ಅಂಚ ಸರಿಯಾನ ಜಾಗೆಡ್ ಬತ್ತು ನಮ್ಮ ಭಗವದ್ಗೀತೆ ಭಾಗವತಮ್ಮು ಮತ್ತೆ ಕೇಂಡ ನಮಗ್ ಪುರ್ಲುಡ್ ಅರ್ಥ ಆಪುಂಡು ಭಂಗ ಆಪುಜಿ ಈಸಿ ಆದ ಅರ್ಥ ಆಪುಂಡು ಅಂದ್ರೆ ಶ್ರದ್ಧೆ ಬೋಡು ಶ್ರದ್ಧೆ ಇಜ್ಜನ್ನಕ್ಲೆಗ್ ಜ್ಞಾನ ಬರ್ಪುಜಿಂದೇ ದೇವರ ಪನ್ಪೇರು ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಕೋಡೆ ಪ್ರಭುನ ಇಲ್ಲಡ್ ಪೋದಿತ್ತೆ ಜಯ ಸಚ್ಚಿನಂದನ್ ಪ್ರಭುನ ಅಲ್ಪ ಅರ್ನ ಕೆಲವು ಆಶ್ರಮ ಮತ್ತೊಂಡು ಅಲ್ಪ ಒಂಜಿ ಶ್ಲೋಕ ಎತ್ತನ್ನು ಗುರು ಶ್ರದ್ಧಾ ಜ್ಞಾನಂ ಲಭತೆ ಅಂತ ಗುರುಡ ಶ್ರದ್ಧೆ ಇತ್ತನಕ್ಲೆಗೆ ಜ್ಞಾನ ಪ್ರಾಪ್ತಿ ಆಪನೆ ಅವಳು ಒಂದು ಶ್ಲೋಕ ಇತ್ತು ನಿಂಗೆ ಒಲ್ತುಂದು ಗೊತ್ತು ಜನ ಅವ್ಳು ಒಬ್ಸರ್ವ್ ಅಂತೆ ಪೋನಾಗ ಅಂಚದು ಎಟ್ ಪಂದಿತ್ತರ ಅಪ್ಪ ಇಂಕ ಅವೇ ನೆನಪಾಂಡು ಕೃಷ್ಣ ಭಗವದ್ಗೀತೆಲ್ಲ ಪಂತೀರ ಅವು ಶ್ವೇತಾಶ್ವತರ ಉಪನಿಷತ್ತೆಲ್ಲ ಬರ್ಪುಂಡು ಪಾತೆರ ಅಂಚ ನಮ್ಮ ದೇವೇರ್ನ ಬಗ್ಗೆ ಪುರ್ಲೂಡ್ ತೆರಿಯೋಣ ಅದೇ ಅಪಗ ಜೀವನ ನಮಗ್ ಖುಷಿ ಆದಪ್ಪ ಅಂಚ ನಮ್ಮ ಪೂರ ರೆಗ್ಯುಲೇಟ್ ಮನ್ಪೋಡು ಅಂಚದ ಮುಲ್ಪಲ ಐನೆ ಪನೊಂದುಲ್ಲ ಇರ್ತೊಲೆ ದಾದ ಪಂಡ ಅಗತ್ಯದ ಜಾಸ್ತಿ ಆದ ತಿನ್ನಿರಬಲ್ಲಿ ಏತು ಬೋರ್ಡ್ ಆಯ್ತು ಅದೇ ಯಾಕೆ ಚೂರು ಕಮ್ಮಿ ಅದೇತೋ ನೋಡು ಅದೇ ಕೆಲವರಿಗೆ ಆವು ಅದೇ ಪ್ರಭುಜಿ ಬೊಕ್ಕ ಒಂದು ಟೆಂಪಲ್ ಬತ್ತನ ಪಾರ್ದು ದೊರಿಪ ಅದೇ ತಿನ್ಲೆ ಬಂಡದು ಅದೇ ಮೂಲ ಪನೊಂದುಲ್ಲಾರು ಜಾಸ್ತಿ ತಿನ್ನಿರಬಲ್ಲಿ ಅದೇ ಕೆಲವು ಮಾತಾಜಿ ಬತ್ತಂತ ಹಿಂಗೆ ಫುಲ್ಲು ಪಾಡ್ದು ಕೊಡ್ಪೇರು ಫುಲ್ಲು ಬೊಕ್ಕ ನಡಪೇರ್ಲ ಆಪು ಅಂಚ ತಿನ್ನಿರಬಲ್ಲಿ ಅವೇ ಅಂಚದ್ದು ನಮಗೆ ಏತ್ತು ಬೋಡು ಆತೆ ತಿನ್ನೋಡು ಬೊಕ್ಕ ಏಕಾಂತವಾಯಿನ ಜಾಗೆಡ ವಾಸ ಅನ್ಪೋಡು ಏಕಾಂತವಾಯಿನ ಜಾಗೆಡ ವಾಸ ಅನ್ಪೋಡು ಬೊಕ್ಕ ಸದಾ ಚಿಂತನಾಶೀಲ ಅದೇ ಪಂಡ ಚಿಂತನಾಶೀಲ ಪಂಡ ದೇವರ್ನ ಚಿಂತನೆ ಅನ್ಪೋಡು ಅದೇ ಭಗವಂತನ ಚಿಂತನೆ ಅನ್ಪೋಡು ನಮ್ಮ ಚಿಂತೆ ಮನ್ಪುನೆತ್ತು ಚಿಂತನ ಅವೇ ಚಿಂತೆ ನಮ್ಮ ಬುಡೋಡಿಗೆ ಶಾಂತ ಅದು ಮೈತ್ರಿ ಭಾವಯುತ ಸಹಾನುಭೂತಿ ಪರ ಬೊಕ್ಕ ಆತ್ಮ ಸಾಕ್ಷಾತ್ಕಾರ ಒಂದುನೇ ಅದು ಪೊಡ್ತುಲೆ ಖಾಲಿ ಪಂಡೆ ಅವಜಿ ಬಾಯ್ಡು ಯಾನ್ ಆತ್ಮ ಇನ್ನು ಸಾಕ್ಷಾತ್ಕಾರ ಸಾಕ್ಷಾತ್ಕಾರ ಮನ್ಪುಂಡ ನಮ್ಮ ನಿಯಮ ಫಾಲೋ ಮನ್ಪುಡತೆ ಸಾಕ್ಷಾತ್ಕಾರ ಆಪುಂಡು ಇಂಚ ನಮ್ಮ ದೇವರ ಪನ್ನಂಚೆನೆ ನಡತನ ಇದೇನು ಯಮರಾಜರು ಕಥಾ ಉಪನಿಷತ್ತು ಪನ್ಪೇರು ಅದೇ ಏರು ಧರ್ಮದ ಸಾದಿಟ್ ಪೋಪುಜರ್ ಅಕ್ಲೆಗ ಸಾಕ್ಷಾತ್ಕಾರ ಆಪುಜಿ ಅದೇ ಅಧರ್ಮದ ಸಾದಿಟ್ ಪೋಯ್ನಕ್ಲು ನಮಗ್ ತೋಜು ಭಾರಿ ಜನ ಉಲ್ಲೇರು ಮಸ್ತುಂದು ಆತೇರು ಅಂಡ ಅಕ್ಲೆಗೆ ಸಾಕ್ಷಾತ್ಕಾರ ಒಪ್ಪುಜಿಗೆ ಅದೇ पण ಹೆಚ್ಚಿನಕ್ಲೆ ಈ ವಿಷಯ ತೂಲೆ ಧರ್ಮಾಚರಣೆ ಮನ್ಪುನಿಡ್ ಗೊಂದಲ ರೈಕೋಸ್ಕರ ಮೂರನೇ ಶ್ಲೋಕ ಪಾಡ್ನಿ ಅದೇ ಮಾತೆರ್ಲ ತುಯರ್ ಅದೇ ಲೋಮಶರತಿ ಏತ್ತು ಒಂಜಿ ಪೊರ್ಲುಡ್ ಪನ್ಪೆರ್ ಮಹಾಭಾರತದ ವನ ಪರ್ವ ತೀರ್ಥಯಾತ್ರ ಪರ್ವ ಅಂದ್ ಬರ್ಪುನ ಐಟ್ ಬರ್ಪುನ ಶ್ಲೋಕ ಆಯ್ತಾ ಲಾಸ್ಟ್ ತೀರ್ಥಯಾತ್ರೆದ ವಿಚಾರ ತೆರಿಪದ ಅರೆಗೆ ಒಂಜಿ ಡೌಟ್ ಉಪ್ಪುಂಡು ನಮ್ಮ ಈತ್ ಪೂರ ಎಡ್ಡೆ ಮಂತೊಂದುಲ್ಲ ನಮಕ್ ದಾಯಿ ಇತ್ತು ಆಂಡಲ್ಲ ಎಡ್ಡೆ ಒಂದಿಜ್ಜಿ ಪೂರ ಮೋಸನೆ ಅನ್ಯಾಯನೇ ಅವನುಂಡು ಭಾರಿ ಕ್ಲಿಯರ್ ಆದ್ ಪನ್ಪರದೆ ಅವೇ ನಿನ್ನ ಶ್ಲೋಕ ಕಲ್ಪವತ್ತೆ ಮುಳ್ಳು ಕ್ಲಾಸಡ್ ಮಸ್ತ್ ಇಂಪಾರ್ಟೆಂಟ್ ಐನವೇ ಪೂರ ಸೆಲೆಕ್ಟ್ ಮಂತದ ಶಾಸ್ತ್ರದ ಎಸೆನ್ಸ್ ಅನ್ ಮಾತ ನಿಕ್ಲು ಕಲ್ಪೋಡು ಪ್ರಾಕ್ಟೀಸ್ ಮನ್ಪೋಡು ಅವೇ ಐಕೋಸ್ಕರ ಪಾಡುನೆ ಬೇತೆ ಪುರಾಣ ಸುಮಾರುಂಡು ಅದೇ ಅಂಚ ನಮ್ಮೂರನ್ ತುಯ್ಯ ಶಾಸ್ತ್ರ ಸುಮಾರುಂಡು ನಮ್ಮ ತಿರಿಯೋಡಾಯನ ವಿಚಾರಲ ಸುಮಾರುಂಡು ಅನೇಕ ಶಾಸ್ತ್ರಂ ಬಹು ವೇದಿತವ್ಯಂ ಶಾಸ್ತ್ರ ಸುಮಾರುಂಡು ಕಡಲ್ದಾತುಂಡು ಅದೇ ಈತಂದು ಪನೇರ ಸಾಧ್ಯ ಪುದರೇ ಗೊತ್ತುಜಿ ನಮಗ ಸರಿ ಶಾಸ್ತ್ರದ ಬಾಕಿ ವಿಚಾರ ಬಿಡ್ಲೆ ಕಲ್ಪನ ಬಿಡ್ಲೆ ಎಂಚಿಂಜಿನ ಶಾಸ್ತ್ರ ಮುಂದ್ಲೆ ಗೊತ್ತುಜಿ ಅದೇ ತೆರಿಯೋಡಾಯನ ವಿಷಯ ಎಲ್ಲ ಸುಮಾರು ಅಂಚದ
ಅಲ್ಪಶ್ಚ ಕಾಲ ಟೈಮುಲ ಬಾರಿ ಕಮ್ಮಿ ఉండತೆ. ಬಹವಶ್ಚ ವಿಘ್ನ ಪ್ರಾಬ್ಲಮ್ಲ ಮಸ್ತ್. ಅದೇ ಪ್ರಾಬ್ಲಮ್ಲ ಮಸ್ತ್ ಉಂಡು. ಅದೇ ಬೊಕ್ಕ ಐನ ಪಂಡ ಇಚ್ಚಿನಕ್ಲು ನಮಕ್ ಗೊಂದಲ ಬರ್ಪಾವನಕ್ಲೆ ಉಪ್ಪುನೆ. ಅದೇ ಇಂಚಿಂಚಿನ ಪಂಡದು ಐಕ್ ನಮದಾದ ಅನ್ಪೋಡು ತತ್ ತತ್ಸಾರಭೂತಂ ತದುಪಾಸಿತವ್ಯಂ. ಅದೇ ಐತ ಸಾರ ನಮ್ಮ ಗ್ರಹಣಂ ಅನ್ಪೋಡಿಗೆ ಇಂಚ ಎಕ್ಸಾಂಪಲ್ ಅತೆ ನಮ್ಮ ತೂತ ಪುರಾಣರ್ ಬರ್ಪುನ ಶ್ಲೋಕ ಐನ್ ಚಾಣಕ್ಯ ಪಂಡಿತರು ಚಾಣಕ್ಯ ನೀತಿಡ್ಲ ಪನ್ಪುರೇನ್ ನೀತಿಶಾಸ್ತ್ರ ಪಂಡ ಮಾರ್ಗದರ್ಶನ ಕೊರ್ಪುನ ಶಾಸ್ತ್ರ ಅಂಚದ ಆರ್ ಪನ್ಪೇರು ನಮ್ಮ ಸಾರಣ ಗ್ರಹಣಂ ಅನ್ಪೋಡು ಇಂಚ ಒಂಜಿ ಹಂಸ ಪಕ್ಕಿ ಇಂಚ ಪೇರು ಅದೇ ಪೇರುಗೆ ನೀರು ಮಿಕ್ಸ್ ಮಂತುಕೊಂಡ ಪೇರನ್ನು ಮಾತ್ರ ಗೆತ್ತೋಂಡು ಅಂಚೆನೆ ಅವಡಿಗೆ ನಮ್ಮ ಅವೇ ಅಂಚದು ನಮ್ಮ ದೇವರನ್ನ ಚಿಂತನೆ ಮನ್ಪೋಡು ಶಾಂತಾದ ಉಪ್ಪೊಡಿ ಆಪಲ್ಲ ಅದೇ ಡಿಸ್ಟರ್ಬ್ ಆಗಿರಬಲ್ಲಿ ನಮ್ಮ ಅದೇ ನಮಗೆ ಸರಿಯಾದ ದೇವರನ್ನ ಜ್ಞಾನ ಬತ್ತಂದ ನಮ್ಮ ಇಂಚಿನ ಪರಿಸ್ಥಿತಿಡ್ಲ ವಿಚಲಿತ ಆಪುಜ. ಅದೇ ನಮ್ಮ ಶಾಂತವಾದ ಉಪ್ಪ ನಮಗೆ ಗೊತ್ತಾಪುಂಡು. ಅದೇ ತಿರಿನಕ್ಲು ಇಂಚ ಉಪ್ಪೇರು ವಿದುರ ಪನ್ಪೇರು ಒವೇ ಪರಿಸ್ಥಿತಿಗಳ ಅದೇ ಅಕ್ಲು ಡಿಪ್ರೆಷನ್ಗೆ ಪೋಪುಜರಿಗೆ ಎಂಜೈಟಿಗೆ ಪೋಪುಜರಿಗೆ ಅದೇ ಏರು ಅಕ್ಲೇನು ಪಂಡ ಸಮ್ಮಾನವಂತಲ್ಲ ಒಂಜೆ ಲೆಕ್ಕಗೆ ಅವಮಾನವಂತಲ್ಲ ಒಂಜೆ ಲೆಕ್ಕ ಅಕ್ಲೆಗ ಫರಕೆ ಬುರುಜಿ ದಾಯಪಂಡ ಉಲಾಯ್ಡ ಅಕ್ಲ ಹತ್ತು ಗಟ್ಟಿ ಉಲ್ಲೇರು ಇದಾಯ್ದು ಸೋಜು ಅದೇ ಗಾಲಿಗೆ ಪೋಪು ಲೆಕ್ಕಲ್ಲಿ ಎಪ್ಪೇರು ಉಲಾಯ್ದು ಗಟ್ಟಿ ಉಲ್ಲೇರು ಅವೇ ಅಂಚದ ಶಾಂತ ಮೈತ್ರಿ ಭಾವಯುತ ಅದೇ ಮಾತೆಡ್ಡಲ ಸ್ನೇಹ ಭಾವ ಮಾತೆಲ್ಲ ಬೋಡಕ್ಲು ಅದೇ ಮಾತೆಡ್ಡಲ ಫ್ರೆಂಡ್ಲಿ ಆದುಪ್ಪರಿಗೆ ಸಹಾನುಭೂತಿ ಪರಗೆ ಮಾತೆ ನಮ್ಮಿತ್ತ ದಯ ಕಂಪ್ಯಾಷನ್ ತೋಜವರಿಗೆ ಸಹಾನುಭೂತಿ ಪರ ಪಂಡ ಕಂಪ್ಯಾಷನ್ ಅದೇ ಯಾನ ಇಂಚ ಮೆಕ್ಲಿಗೆ ಎಡ್ಡೆ ಮನ್ಪುನೆ ಯಾನು ಎನ್ನ ಸೈಡ್ ಇಂಚಿನ ಹೆಲ್ಪ್ ಮನ್ಪುನೆ ಬೊಕ್ಕ ಆತ್ಮ ಸಾಕ್ಷಾತ್ಕಾರ ಹೊಂದುನಾಯ್ ಆದುಪ್ಪೊಡು ಅಕ್ಲು ಇಂಚ ಉಪ್ಪೋಡು ಆತ್ಮ ಸಾಕ್ಷಾತ್ಕಾರ ಹೊಂದುದುಪ್ಪಡಿ ಅಕ್ಲ ಆ ಲೆವೆಲ್ಗೆ ಬತ್ತುಪ್ಪೋಡು ಯಾನ ಈ ಶರೀರತ್ ಯಾನ ಆತ್ಮ ಅದೇ ಇದೇನು ಪನ್ಪೇರು ಅಂಚ ಪ್ರಭುಪಾದ ಬಾರಿ ಪೊರ್ಲುಡ್ ಮುಲ್ಪ ಎಕ್ಸ್ಪ್ಲೇನ್ ಮನ್ಪೇರು ನಮಕ್ ಭಾವಾರ್ಥಡ್ ಭೌತಿಕ ಶರೀರನ ಅಂಗೀಕರಿಸನ ಪ್ರತಿಯೊರಿಯಲ ಕೆಲಸ ಮಂತದ ಇಜಿನ ಜೀವನಾವಶ್ಯಕತೆಲೇನು ಸಂಪಾದಿಸದು ಶರೀರದ ಅಗತ್ಯಲೇನು ಪೋಷಿಸೋಡು. ಅದೇ ಶರೀರ ಅಂಗೀಕರಿಸೇನಪ್ಪಣ ಶರೀರ ಗೆತ್ತೋ ನಮ್ಮ ಶರೀರಡುಲ್ಲ ಅದೇ ಪ್ರತಿಯೊರಿಯಲ್ಲ ಕೆಲಸ ಮಂತು ದಯಪಂಡ ನಮ್ಮ ಶರೀರ ಒರಿಪಾರ ಕೆಲಸ ಮನ್ಪಡು ಕೆಲಸ ಮನ್ಪಂದು ಉಪ್ಪರ ಅಪುಜಿ ನಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತಿ ಅಕರ್ಮಕೃತ್ ಭಗವಂತ ಪನ್ಪೇರು ಮೂಜಿನ ಅಧ್ಯಾಯದ 5ನೇ ಶ್ಲೋಕ ಏರ್ಲ ಒಂಜಿ ಕ್ಷಣಲ ಒಯ್ಲ ಮನ್ಪಂದು ಕುಲ್ಲರ ಅಪ್ಪುಜಿ ಶರೀರನ ಒರಿಪಾರ ಕೆಲಸ ಮನ್ಪೊಡೆ ಜೀವನಾವಶ್ಯಕತೆಲೇನು ಸಂಪಾದಿಸದು ಹರೇ ಕೃಷ್ಣ ಅಂಚದ ಶರೀರದ ಅಗತ್ಯಲೇನು ಪೋಷಿಸೋಡು ಬೊಕ್ಕ ಭಕ್ತೆ ಅಗತ್ಯದ ಮಾತ್ರ ಕೆಲಸ ಮನ್ಪೊಡಿಗೆ ಭಕ್ತೆ ಅಗತ್ಯ ಇಪ್ಪುನಾತ್ ಆದಾಯಗೋಸ್ಕರ ಮಾತ್ರ ಕೆಲಸ ಮನ್ಪೊಡಿಗೆ ಆತೆ ಆದಾಯರ್ದು ಆಯ್ಗ ತಿಕ್ಕನ ಕಾಸಿಡಾಯಿ ತೃಪ್ತ ಆದುಪ್ಪೋಡು ಬೊಕ್ಕ ಅನಾಗತ್ಯ ಸಂಗ್ರಹಗೋಸ್ಕರ ಪೊಕ್ಕಡೆ ಹೆಚ್ಚ ಗಲಿಕೆ ಮನ್ಪರತೆ ಹೆಚ್ಚ ಯಾನ ಕಾಸು ಕಮ್ಮವೆ ಐಕ ಪ್ರಯತ್ನ ಮನ್ಪರೆ ಬಲ್ಲಿಗೆ ಜಾಸ್ತಿ ಅದು ಅದೇ ನಮ್ಮ ಕಾಸು ಕಮಾವನೆ ಇಟ್ಲ ಅದೇ ಕೆಲವರು ಅಂಚ ಕಾಸು ತಿಕ್ಕೊಂಡು ಪಂಡ ಜಾಸ್ತಿ ಓರ್ ಬೇಲೆ ಮನ್ಪರ್ಲ ರೆಡಿ ಅದೇ ನಮಕ್ ಏತು ಜೀವನ ನಿರ್ವಹಣೆ ಬೋಡು ಅದೇ ಆತು ನಮ್ಮ ಕಮಾಯಿ ಮನ್ಪೋಡು ಅಂಚದ ಜಾಸ್ತಿ ಆದ ಐಟೆ ನಮ್ಮ ಟೈಮನ್ನು ವೇಸ್ಟ್ ಮನ್ಪರೆ ಬಲ್ಲಿ ದಾಯಪಂಡ ನಮ್ಮ ಮನುಷ್ಯ ಶರೀರ ತಿಕ್ಕದನೆ ಈ ಬಂಧನದ್ದು ಪಿದೆ ಬರ್ರೆ ಅದೇ ಬಂಧನಡ್ ಬುರ್ರತ್ ಅಂಚದ ಕಾಸಿಜ್ಜನ ಬದ್ಧ ಸ್ಥಿತಿ ಇಪ್ಪುನ ವ್ಯಕ್ತಿ ಭೌತಿಕ ಪ್ರಕೃತಿದ ಮಿತ್ತು ಒಡೆತನ ನಡಪವನ ಉದ್ದೇಶರ್ದು ಒಂತೆ ಸಂಪಾದಿಸಾರೆ ಸದಾ ಹೆಚ್ಚ ಭಂಗ ಬತ್ತೊಂದು ಇಪ್ಪುನಂಚೆನೆ ನಮ್ಮ ತೂಪ ಅದೇ ಪಂಡ ಬದ್ಧ ಸ್ಥಿತಿ ಇತ್ತಿನ ವ್ಯಕ್ತಿ ಭೌತಿಕ ಪ್ರಕೃತಿದ ಮಿತ್ತು ಪಂಡ ಯಾನ್ ಮಲ್ಲ ಜನ ಅವಡು ಅದೇ ಮಲ್ಲ ಗಾಡಿ ಇಟ್ಟು ತಿರ್ಗೋಡು ಅದೇ ಅಂಚಿನ ಉದ್ದೇಶದ ಜಾಸ್ತಿ ಕಾಸು ಮನ್ಪರ ಭಾರಿ ಭಂಗ ಬಿಡ್ಪೆ
ಐನ್ ನಮ್ಮ ತುಪ್ಪ ಆಂಡ ಜಾಸ್ತಿ ಶ್ರಮ ಇಜ್ಜಂದೇನೆ ಆಯಗೋಸ್ಕರ ಮಸ್ತ್ ಆಯ್ನ ವಸ್ತುಲೇಡಾಯೆ ಮುಲ್ಪ ಪಂಡ ಜಾಸ್ತಿ ಬಂಗ ಬರಂದೆ ಆಯ್ನೆ ಬರೋಡಾಯ್ನ ವಸ್ತುಲೆಗೋಸ್ಕರ ನಮ್ಮ ಪ್ರಯತ್ನಿಸರೆ ಬಲ್ಲಿ ಪಂಡದು ನಮ್ಮ ಕಪಿಲ ದೇವ ಮುಲ್ಪ ಉಪದೇಶಿಸರು ಈ ಸಂಬಂಧನ ಮಸ್ತಾಯಿನ ಸಮರ್ಪಕವಾಯಿನ ಪದ ಎದೃಚ್ಛಯ ಪಂಡ ಜಾಸ್ತಿ ಭಂಗ ಬರಂದೆ ದಾಯ ಪಂಡ ಪ್ರತಿಯೊರಿಯಲ ಜೀವಿಲ ತನ್ನ ಇತ್ಯದ ದೇಹನ ಪೂರ್ವ ನಿರ್ಧಾರಿತ ಸುಖ ದುಃಖಲೇನ ಆಯ ಹೊಂದುವೆ ಇದೇನು ಕರ್ಮದ ನಿಯಮ ಪಂಡದು ಲೆಪ್ಪೆರಾತಂಡು ಅದೇ ಕರ್ಮದ ನಿಯಮ ಪಂಡ ನಮಕ್ ಸುಖ ಬೊಕ್ಕ ದುಃಖ ಆಪುಣೆ ಕರ್ಮರ್ದ ಅವ್ರ ನಮ್ಮ ಎಡ್ಡೆ ಕೆಲಸ ಮಂತಿತ್ತಂಡ ನಮಕ್ ಬೋಡೈನ ಪುರ ತಿಕ್ಕುಂಡು ಅದೇ ಹಾಲ್ ಮಂತಿತ್ತಂಡ ನಮಕ್ ಭಾರಿ ಕಷ್ಟ ಆಪುಣತೆ ದಾನ ಧರ್ಮ ಅವು ಮತ್ತೆ ಎಡ್ಡೆ ಮಂತಿತ್ತನೆಗೆ ಗರುಡ ಪುರಾಣ ಪನ್ಪೇರು ಅಕ್ಲೆಗ್ ನೆಕ್ಸ್ಟ್ ಜನ್ಮಡ್ಲ ತಿಕ್ಕುನಿಗೆ ಕುಲ್ಲು ನಾಡೇನೆ ಬರ್ಪುಣು ಕೆಲವರಿಗೆ ಅದೇ ಕೆಲವರಿಗೆ ಅವು ಅಕ್ಲೆ ಕುಲ್ಲು ನಾಡೇನೆ ಪೂರ ಬರೋನುಂಡಿ ದಾಲ ಭಂಗ ಬರಂದೆ ಅದೇ ಅಕ್ಲ್ದ ಈತು ಎಡ್ಡೆ ಫ್ಯಾಮಿಲಿಡು ಪುಟ್ಟುದೇರು ಅವು ಕರ್ಮದ ಫಲ ಅವೇ ಶಾಸ್ತ್ರ ಸ್ಪಷ್ಟ ಅಂಚದ ಏರು ಈ ಮಸ್ತ್ ಕಂಜೂಸ್ ಮನ್ಪೇರತೆ ಒಂಜಿ ಚೂರ್ಲ ದಾನ ಮನ್ಪೇರೆ ದೇವರಿಗೋಸ್ಕರ ಬ್ರಾಹ್ಮಣರಿಗೆ ವೈಷ್ಣವರಿಗೋಸ್ಕರ ಅಂಚಿನಕ್ಲೆಗ್ ಪಂಡ ನೆಕ್ಸ್ಟ್ ಜನ್ಮಾಡು ದಾದಾಪನ್ ಪಂಡ ಏರು ದಾನ ನಮ್ಮ ಒಟ್ರಸಿ ಕೊರ್ರೆ ಬಲ್ಲಿ ಯೋಗ್ಯ ಆಯ್ನ ವ್ಯಕ್ತಿಗೆ ತೂದೆ ಕೊರೋಡಿಗೆ ಅದೇ ಪಾತ್ರೇಚ ಭಗವಂತ ಪನ್ಪೇರು ಭಗವದ್ಗೀತೆ 17ನೇ ಅಧ್ಯಾಯ ಪಾತ್ರ ಗೌಡ ಪುರಾಣಡ್ಲ ಪನ್ಪೇರು ಪಾತ್ರಗ ದಾನ ಮನ್ಪೊಡಿಗೆ ಅದೇ ಅಂಚದ ಏರೆಗ ದಾನವಂತ ನಮಕ್ ಫಲ ಬರ್ಪೂಜಿ ಅದೇ ಐಕೋಸ್ಕರ ಅಂಚ ದಾನವಂತಂಡ ನಮಕ್ ಅವು ಫಲ ಬರ್ಪುಂಡು ಬೊಕೇರು ದಾನನೇ ಮನ್ಪೂಜರು ಐಕ್ಲ ಅಕ್ಲ ಅದತ್ತ ದಾನಚ್ಚ ಭವೇದ್ ದರಿದ್ರ ಅಂಚ ದಾನ ಮನ್ಪತ್ನಕ್ಲ ದರಿದ್ರ ಅದು ಪುಟ್ಟುವರಿಗೆ ದರಿದ್ರ ಭವೇತ್ ಕರೋತಿ ಪಾಪ ಪುನರೇವ ದರಿದ್ರ ಪುನರೇವ ಪಾಪಿ ಎಂದು ದೇವ್ರು ಪನ್ಪೇರು ಅಂಚದು ದಾನ ಮನ್ಪನೇರ್ದವರ ಅಕ್ಲ ದರಿದ್ರ ಅದು ಪುಟ್ಟೇರು ಕೂಡ ಪಾಪ ಮನ್ಪೇರು ಕೂಡ ದರಿದ್ರ ಆಪೇರು ಅಂಚೆನ ಅಕ್ಲ ಚಕ್ರ ನಡಪುನಿಗೆ ಅವೇ ಅಂಚದು ನಮ್ಮ ಯೋಗ್ಯವಾಯಿನ ವ್ಯಕ್ತಿಗೆ ಚೂರು ದಾನ ಮಂತಲ್ನ ಒಂಜಿ ಸಂಸ್ಥೆಗೆ ದಾನ ಮಂತಲ್ನ ಈತನ ಇಸ್ಕಾನ್ ಸಂಸ್ಥೆಗಳ ಅವು ಶ್ರೇಷ್ಠನೇ ಅದೇ ವಂಚಿನ ಸಂಸ್ಥೆ ಮಾತೆರೆಗಳ ದೇವರನ್ನ ವಿದ್ಯೆನ ಕಲ್ಪವನ ಅಂಚದು ಒರಿ ವ್ಯಕ್ತಿ ಸಾಧ್ಯ ಆಪುನಾತ್ ಹೆಚ್ಚ ಹಣ ಸಂಗ್ರಹಿಸರೆ ಕೇವಲ ಶ್ರಮಾರ್ಧ ಸಾಧ್ಯ ಆಪುಂಡು ಅಸಾಧ್ಯ ಆಪುಂಡು ಶ್ರಮಾರ್ಧ ಅವತ್ತುಲೆ ಪ್ರಹ್ಲಾದ್ ಮಹಾರಾಜ್ ಎಲ್ಲ ಭಾಗವತ ಪನ್ಪೇರು ವಿಷ್ಣು ಪುರಾಣಡ್ಲ ಉಂಡು ನಮಕ್ ಮುಲ್ಪದ ಉವೆ ಸುಖ ಭೋಗಾಗ ನಮ್ಮ ಭಂಗ ಬರೋಡು ಇಜ್ಜಿಗೆ ನಮ್ಮ ಪ್ರಾರಬ್ಧ ಇತ್ತುನ ಉಂಡತೆ ಅವು ತಿಕ್ಕೊಂಡೆ ಆಂಡ ಈ ಕಷ್ಟರ್ದು ದೂರಾಪುನ ಜನನ ಮರಣ ಚಕ್ರರ್ದು ನಮ್ಮ ಪಿದೈ ಬರೋಂಡ ನಮ್ಮ ಭಂಗ ಬಿಡೋಡೆ ಅವೇ ಈಜಿನ ಸಾಧ್ಯ ಇಚ್ಚಿ ಅದೇ ದೇವರೇನು ಪ್ರಾಪ್ತಿ ಮನ್ಪೊಡ ಕಷ್ಟರ್ದು ದೂರ ಅವಡ ನಮ್ಮ ಪ್ರಯತ್ನ ಮನ್ಪೊಡೆ ಅಣ್ಣ ಬಾಕಿದ ಓಯ್ ಸುಖ ಭೋಗಾಗ ನಮ್ಮ ಭಂಗ ಬರೋಡು ಇಜ್ಜಿ ಅಂಚನೆ ಅರ್ಥ ನಮ್ಮ ಕೆಲಸ ಮನ್ಪುನೇ ಉಂಟದ ಹುಡ್ಕ ನಮ್ಮ ಡ್ಯೂಟಿ ನಮ್ಮ ಮನ್ಪೋಡು ಅವೇ ಅಂಚದ ಐನೇ ಪ್ರಭುಪಾದ ಮುಲ್ಪ ನಮ್ಗೆ ಪನ್ಪುನೆ ಒರೇ ವ್ಯಕ್ತಿಗೆ ಸಾಧ್ಯ ಆಪುನಾತ್ ಹೆಚ್ಚ ಕಾಸನ್ನು ಸಂಗ್ರಹಿಸ್ಯಾರೆ ಕೇವಲ ಶ್ರಮದ ಅಸಾಧ್ಯ ಆಪುಂಡು ಕೆಲವರು ಎತ್ತು ಶ್ರಮ ಮನ್ಪಿರತ್ತೆ ಪೂರಾ ಲಾಸ್ ಮಲ್ಲ ಬಿಸ್ನೆಸ್ ಕೈಬಾರ್ದು ಆಂಡಲ ಬುದ್ಧಿ ಬರ್ಪೂಜಿ ಕೆಲವರಿಗೆ ಇಜ್ಜಿಂದ ಸಮಾರಾದ ಪ್ರತಿಯೊರಿಯಲ ಒಂಜೇ ಮಟ್ಟದ ಶ್ರೀಮಂತ ಆದಿತ್ತುದ್ವೆ ಪ್ರಭುಪಾದ ಪನ್ಪೇರು ಇಜ್ಜಿನದಾದ ಆದಿತ್ತು ಇತ್ತು ಜನ ಮೆಹನತ್ ಬರ್ಪಿರತ್ತೆ ಅಂಚದ ಮಾತಿರ್ಲ ಪ್ರತಿಯೊರಿಯಲ್ಲ ಒಂದೇ ಮಟ್ಟದ ಶ್ರೀಮಂತ ಆದಿತ್ತು ಅಂಚದ ನಿಜವಾದ್ಲ ಪ್ರತಿಯೊರಿಯಲ್ಲ ಪೂರ್ವ ನಿರ್ಧಾರಿತವಾಯಿನ ಕರ್ಮಗ ಅನುಗುಣವಾದ ಸಂಪಾದಿಸದು ಸಂಗ್ರಹಿಸವೆ ಅಂಚದ ಭಾಗವತದ ಸಿದ್ಧಾಂತದ ಪ್ರಕಾರ ಕೇವಲ ಕೆಲವು ಸಲ ನಮ್ಮ ಐಕ್ಕೋಸ್ಕರ ಪ್ರಯತ್ನಿಸ ಒಂದೇ ಅಪಾಯಕರ ಈಜಿನ ಕ್ಲೇಶಕರ ಸ್ಥಿತಿಲೇನು ಎದುರಿಸೋಡಾಪು ಅಂಚೆನೆ ಪ್ರಯತ್ನಿಸ ಒಂದೇ ನಮ್ಮ ಸಮೃದ್ಧಿದ ಸ್ಥಿತಿಲೇನು ಹೊಂದೋಲಿ ಈ ಸ್ಥಿತಿಲೇನು ಪೂರ್ವ ನಿರ್ಧಾರಿತ ಆಯ್ನಂಚೆನೆ ಬರೆರೆ ಬುಡ್ಪುನಂಚೆನೆ ನಮಕ್ ಉಪದೇಶಿಸಲಾತಂಡು ಅಂಚ ನಮ್ಮ ಅಮೂಲ್ಯವಾಯಿನ ಟೈಮುನು ಕೃಷ್ಣ ಪ್ರಜ್ಞೆಡ್ ದುಂಬು ಪೋಯರೆ ನಮ್ಮ ತೊಡಗಿಸೋಡಿಗೆ ನಮ್ಮ ಆಯ್ನಾತು ದೇವರನ ಭಕ್ತಿ ಮಂತದ ಭಕ್ತರನ ಸಂಘ ಮಂತ್ ಇಂಚ ಜೀವನಾಡು ಮಿತ್ತು ಬರ್ಪುನತೆ ಪೂರ
ಕಷ್ಟನ ಮೀರಿನ ಸ್ಥಿತಿಗೆ ಎಂಚ ಬರ್ಪುನೆ ನಮ್ಮ ತೂಡು ದಾಯಪಂಡ ವ್ಯಕ್ತಿ ఆయన ಸಹಜ ಸ್ಥಿತಿ ಇರ್ದು ತೃಪ್ತ ಆದಿಪ್ಪೊಡು ಬೇತೋರಿಯನ ಸ್ಥಿತಿಗೆ ಹೋಲಿಸನಗ ಮಸ್ತ್ ಸಮೃದ್ಧಿ ಯಾದ ಇಜ್ಜಂದನ ಜೀವನ ವಿಶಿಷ್ಟ ಸ್ಥಿತಿಟ್ ಪೂರ್ವ ನಿರ್ಧಾರದಂಚನೆ ಒರಿ ಆದಿಪ್ಪುನಗ ಆಯೆ ದುಗುಡಗ ಒಲಗಾಯರ ಬಲ್ಲಿ ಅವೇ ಪಣ ದುಡುಕುತನ ಅದೇ ಜೀವನ ಕೆಲವರು ಅಂಚ ದುಗುಡಗ ಒಳಗಾಯರ ಬಲ್ಲಿ ಅಂತ ಪನ್ಪೇರು ಪ್ರಭುಪಾದ ನಮ್ಮ ಡಿಸ್ಟರ್ಬ್ ಆಯರ ಬಲ್ಲಿ ಇಂಚಿನ ಆಂಡಲ್ಲ ಅದೇ ದೇವರ ಇಚ್ಛೆ ನಮ್ಮ ದಯ ವಿಚಲಿತ ಅವಡು ಅದೇ ಎರೆಗೆ ದೇವರ ಗೊತ್ತುಜ್ಜಿ ಧರ್ಮ ಗೊತ್ತಿಜ್ಜಿ ಅಂಚಿನಕ್ಲೇ ಡಿಸ್ಟರ್ಬ್ ಆಪನೆ ಅದೇ ನಮ್ಮ ತೆರಿನೋಲ್ ಪರ್ದೆ ಅದೇ ಇಂಚಿನ ಆಡು ಬಂದದ್ದೆಲ್ಲ ಬರಲಿ ಗೋವಿಂದನ ದಯ ಒಂದಿರಲಿ ಅದೇ ಎಂಚಿನ ಆಪಣೆ ಎಡ್ಡೆಗೆ ಅದೇ ದೇವರ ಎಂಚಿನ ಮನ್ಪೇರು ನಮ್ಮ ಎಡ್ಡೆಗೆ ಮನ್ಪೇರು ನಮ್ಮ ದಯ ಇಟ್ಟು ಬೇಜಾರು ಮನ್ಪೋಡು ಟೆನ್ಷನ್ ಮನ್ಪೋಡು ಮನ್ಪುನ ಅಗತ್ಯನೇ ಇಜ್ಜಿ ಅಂಚದ ಆಯೆ ದುಗುಡಾಗ ಒಳಗಾಯರ ಬಲ್ಲಿ ಅಂತ ಪನ್ಪೇರು ಅವೇ ಆಯೇ ಆಯನ ಅಮೂಲ್ಯ ಸಮಯನ ಕೇವಲ ಕೃಷ್ಣ ಪ್ರಜ್ಞದ ಪ್ರಗತಿಗೋಸ್ಕರ ಬಲಕೆ ಮನ್ಪೆರೆ ಪ್ರಯತ್ನ ಮನ್ಪೋಡು ಇಂಕ ಆಧ್ಯಾತ್ಮಿಕ ಜೀವನ ಪ್ರಗತಿ ಮನ್ಪೋಡು ಐಕ ಆಯ ಪ್ರಯತ್ನ ಮನ್ಪೊಡಿಗೆ ಅಪ್ಪಗ ಆಯ್ಗೆ ಪೂರ ಸರಿ ಆಪುಂಡು ಪೂರ ಆಯ್ಗುಂಡತಿ ಇಂಚ ಟೈಮ್ ಮ್ಯಾನೇಜ್ಮೆಂಟ್ ಮನ್ಪೊಡು ಗೊತ್ತಾಪುಂಡು ಪೂರ ಆಯ್ನ ಇಂಚಿನ ಮನ್ಪೋಡು ಅವೇ ಅಂಚದ ವಾ ಭೌತಿಕ ಸಮೃದ್ಧಿ ಇಜಿನ ಕಷ್ಟಕರ ಸ್ಥಿತಿನ ಕೃಷ್ಣ ಪ್ರಜ್ಞಾ ಪ್ರಗತಿ ಅವಲಂಬಿಸದಜಿ ಅವೇ ವಾ ಕಾಸು ఒక ಕಷ್ಟದ ಸ್ಥಿತಿನ ಕೃಷ್ಣ ಪ್ರಜ್ಞೆದ ಪ್ರಗತಿ ಅವಲಂಬಿಸದಿಜ್ಜಿ ಭೌತಿಕ ಜೀವನ ಕನಪುನ ಸ್ಥಿತಿಲೇರ್ದು ಅವು ಮುಕ್ತ ಆದುಂಡು ಕೃಷ್ಣ ಪ್ರಜ್ಞೆನ ಕಡು ಬಡವೆಲ ಮಸ್ತ್ ಶ್ರೀಮಂತನಂಚನೆ ಪರಿಣಾಮಕಾರಿಯಾದ ಸಾಧಿಸವಲಿ ಏತು ದಾಲ ಇಜ್ಜನ್ನ ಎಲ್ಲ ಭಕ್ತಿ ಮನ್ಪೊಲಿ ದೇವರನ್ನ ಅದೇ ಭಕ್ತಿ ಮನ್ಪರ ಕಾಸು ಬರ್ಚಿ ದೇವರ ಐನು ಒಳ್ಳೆ ತೂಪುಜರು ಅದೇ ದೇವರ ತೂಪನೆ ನಮ್ಮ ಭಕ್ತಿ ಅದೇ ನಮ್ಮ ಓ ಗಾಡಿ ಉಂಡು ನಮ್ಮ ಅದೇ ಅವು ಜನಕಲ್ ತೂಪೇರು ನಮ್ಮ ಓ ಗಾಡಿ ಉಂಡು ಓ ಮೊಬೈಲ್ ಉಂಡು ಅದೇ ಬೊಕ್ಕ ಕೈಟು ವಾಚ್ ಉಂಡು ಅದೇ ಅಂಚಿನ ಮಾತ್ರ ಜನಕಲ್ ತೂಪೇರು ದೇವರ ಅವು ತೂಪುಜರು ನಮ್ಮ ದೇವಸ್ಥಾನ ಮಟ್ಟ ಏತು ಭಕ್ತಿ ಉಂಡು ದೇವರ ತೂಪೇರಿ ಅವೇ ಬೇತು ಇಲ್ಲ ಏತು ಶ್ರದ್ಧೆ ಉಂಡು ಎನ್ನ ಪ್ರತಿ ಅದೇ ಆ ಎನ್ನ ಒಂಜಿ ಕೆಲಸನ ಒಂಜಿ ಸುತ್ತು ಬರ್ಪುನ ಆವಡು ಇಂಕ ಅಡ್ಡ ಬೂರುನ ಆವಡು ಒಂಜಿ ತೀರ್ಥಗೆ ಎತ್ತೊನ್ನ ಆವಡು ಆ ಏತು ಶ್ರದ್ಧೆಡ್ ಐನು ಮನ್ಪೆ ಅದೇ ಇಂಕ ಎಂಚಿನ ಅರ್ಪಣೆ ಮನ್ಪನೆ ಏತು ಶ್ರದ್ಧೆಡ್ ಮನ್ಪೆ ಐನು ದೇವರು ತೂಪೇರು ನಮ್ಮ ಕಾಸನ್ ದೇವರು ತೂಪುಜರು ಅವೇ ಇದೇ ನಮ್ಮ ಅರ್ಥವಂತ ಪ್ರಭುಪಾದ ಐನೇ ಮುಲ್ಪ ಪನ್ಪನೆ ಕೃಷ್ಣ ಪ್ರಜ್ಞೆನ ಕಡು ಬಡವೆಲ ಮಸ್ತ್ ಶ್ರೀಮಂತ ನಂಚನೆ ಪರಿಣಾಮಕಾರಿಯಾದ ಸಾಧಿಸವಲಿ ಅಂಚಾಯ್ನೆರ್ದ ಅವರ ಭಗವಂತ ಕೊಡ್ದುಪ್ಪನ ಸ್ಥಿತಿ ಇರ್ದು ನಮ್ಮ ತೃಪ್ತ ಆದುಪ್ಪೊಡು ಅದೇ ವೈಕಲ ಬೇಜಾರ್ ಮನ್ಪೆರೆ ಟೆನ್ಷನ್ ಮನ್ಪೆರೆ ಪೋಯರ್ನೆ ಬಲ್ಲಿ ಮನ್ಪೇರು ಅಂಚದ್ದು ಮುಲ್ಪ ಇಪ್ಪುನ ನನೊಂಜಿ ಪದ ಮಿತ್ತ ಬುಕ್ಕು ನೆತ್ತ ಅರ್ಥ ಪಂಡ ದೇಹಾತ್ಮದ ಪೋಷಣೆಗೆ ಅಗತ್ಯವಾಯಿನಾತ ಮಾತ್ರ ತಿನ್ನೋಡು ಪಂಡದು ನಾಲೈಗ ತೃಪ್ತಿಗೋಸ್ಕರ ಹೊಟ್ಟೆ ಬಾಕಾರೆ ಬಲ್ಲಿಗೆ ಅದೇ ನಾಲೈದ ರುಚಿಗೋಸ್ಕರ ಇತ್ತು ನೇನು ಪುರಾ ತಿನ್ಪುನೆ ಅದೇ ದೇಹನ ಒರಿಪಾರಿ ಎತ್ತು ಬೋಡ ಆತೆ ತಿನ್ನೋಡಿ ಅದೇ ಓವರಾತು ಅದೇ ಕೆಲವರಿಗೆ ಇತ್ತು ನಾ ಪೂರ ಏತ್ತು ತಿನ್ನಲ್ಲ ಅದೇ ಪೂರ ಒಟ್ರಸಿ ಅದೇ ಸೊ ಈ ಟೈಮ್ ಅಂತದ್ದು ಏತು ಬೋಡು ಅದೇ ತಿನ್ನೋಡು ಅಂದ್ರೆ ದೇವರಿಗೆ ಅರ್ಪಣೆ ಅಂತ ತಿನ್ನೋಡು ಅಂಚಂದಾದ ನಮಕ್ ಒಂಜಿ ವೇಳೆ ಆಸೆ ಉಂಡು ತುಲೆ ಮಸ್ತ್ ಆಸೆ ಉಂಡು ಅದೇ ಕಂಟ್ರೋಲ್ ಮನ್ಪೇರಿ ನಾ ಪೂಜೆ ಅದೇ ದೇವರಿಗೆ ಅರ್ಪಣೆ ಮಂತು ತಿನ್ನೆ ಅದೇ ಅಪಗ ನಮ್ಮ ಇಂದ್ರಿಯ ವಶ ಆಪು ದೇವರ ಕಂಟ್ರೋಲ್ ಮನ್ಪೇರು ಇಂದ್ರಿಯ ಅಂಜದ ಮನುಷ್ಯನ ಆಹಾರಗ ಧಾನ್ಯಲು ಫಲವಸ್ತು ಪೇರು ಇಂಚಿನೇನು ಒದಗಿಸಲಾತನು ಅಂಚ ನಾಲೈ ತೃಪ್ತಿಗೆ ಅಧಿಕ ಆಸಕ್ತ ಆಯರಬಲ್ಲಿ ఒక ಮಾನವಗ ಇಜ್ಜಂದನೇನು ತಿನ್ನೆರಬಲ್ಲಿ ಅದೇ ಮಾನಗ ಕೊರ್ತುಜೇರು ಅದೇ ಮಾನವಾಗ ದೇವರು ಕೊಡ್ತಾರೆ ಇನ್ನು ಮಾತ್ರ ತಿನ್ನೋಡು ವಿಶೇಷವಾದ ಭಕ್ತಿ ದೇವೋತ್ತಮ ಪರಮ ಪುರುಷಗೆ ಅರ್ಪಿಸೈನ ಆಹಾರ ಪಂಡ ಪ್ರಸಾದನ ಮಾತ್ರ ತಿನ್ನೋಡು ಅವೇ ಅದು ಮುಲ್ಪ ಪನ್ಪೇರು ಪ್ರಸಾದನ ಮಾತ್ರ ತಿನ್ನೋಡಿ ಅಂಚಿನ ಆಹಾರ ಪದಾರ್ಥದ ಶೇಷ ಭಾಗನ ಸ್ವೀಕರಿಸೋನ ಆಯನ ಸ್ಥಿತಿ ಆದುಂಡು ಧಾನ್ಯ ತರಕಾರಿ ಫಲವಸ್ತು ಪೂ ಬೊಕ್ಕ ಕ್ಷೀರ ಪದಾರ್ಥದಂಚಿನ ಸರಳ ಆಹಾರನ ಭಗವಂತಗ ಅರ್ಪಿಸಲಾಪುಂಡು ಅಂಚಾಯ್ನೆರ್ದವ ರಾಜಸ ತಾಮಸ ಗುಣತ ಆಹಾರನ ಅರ್ಪಿಸರೆ ಅಲ್ಪ ಅವಕಾಶ ಇಜ್ಜಿ ರಜೋಗುಣ ತಮೋಗುಣತ ಆಹಾರ ನಮ್ಮ ಸ್ವೀಕಾರ ಮನ್ಪರೆ ಬಲ್ಲಿ ಅದೇ
ಅಂಚ ಭಕ್ತೆ ಲೋಭಿ ಆದುಪ್ಪೆರ ಬಲ್ಲಿ ಭಕ್ತೆ ಮುನಿ ಇಜಿನ ಚಿಂತನಾಶೀಲ ಆದುಪ್ಪೊಡು ಸೂಚಿಸಲಾತನು. ಅದೇ ಚಿಂತನ ದೇವರನೇ ಚಿಂತನೆಗೆ ಓ ಮಂತೊಂದಿತ್ತಲ್ಲ ಅದೇ ಪೂರ ಕೆಲಸ ಮನ್ಪೆ ಅದೇ ಫ್ಯಾಮಿಲಿ ತೂಪೆ ಜಾಬಗೂ ಪೂಪೆ ಆಯನ ಮನಸ್ಸು ನಡಪನೆ ಮಾತ್ರ ದೇವರನ ವಿಚಾರ ಅಂಚದ ಆಯೆ ಕೃಷ್ಣನು ಸದಾ ಚಿಂತಿಸೋಡು ಬೊಕ್ಕ ದೇವೋತ್ತಮ ಪರಮ ಪುರುಷಗೆ ಇಂಚ ಉತ್ತಮ ಸೇವೆನ ಸಲ್ಲಿಸೋಡು ಪಂಡದ ಪನ್ಪುನೇನ ಯೋಚಿಸೋಡ ಅವೊಂಜೆ ಆಯನ ಕಲಾಕಲಿಯಾದುಪ್ಪೋಡು ಹೈಕ ಭೋಗಾಸಕ್ತೆ ಯಾಪಲ ತನ್ನ ಭೌತಿಕ ಸ್ಥಿತಿದ್ದ ಸುಧಾರಣೆದ ಬಗ್ಗೆಗೆ ಇಂಚ ಚಿಂತಿಸವನ ಅಂಚಿನ ಭಕ್ತನ ಯೋಚನೆಲು ಕೃಷ್ಣ ಪ್ರಜ್ಞೆಡೆ ತನ್ನ ಸ್ಥಿತಿನ ಉತ್ತಮ ಪಡಿಸವನೊಲ್ಪ ಸದಾ ತೊಡಗಿಸೋಡು ಅಂತ ಪನ್ಪೇರು. ಅಂಚಾಯಿ ನೆಡ್ದವರಾಯೇ ಒರಿಯೇ ಮುನಿಯಾಪೆ ಅದೇ ಮುನಿ ಪಂಡ ಋಷಿ ಮುನ್ನಕ್ಲು ಮಾತ್ರ ಆತು ನಮಲ ಮುನಿ ಅವಲಿ ಮುಲ್ಪ ಪನ್ಪೇರು. ಅದೇ ಇಂಚಿನ ಕೆಲಸ ಮಂತೊಂದು ಉಪ್ಪಡು ಅಣ್ಣ ದೇವರನೇ ಚಿಂತನೆ ನಮ್ಮ ಮೈಂಡ್ ನಡ್ತೊಂದು ಉಂಡು ಪಂಡ ನಮಲ ಮುನಿ ಅವೇ ಫ್ಯಾಮಿಲಿ ಇತ್ತನಕ್ಲ ಮುನಿ ಅವೇ ಕಾಡಡು ಇತ್ತನ ಋಷಿ ಮುನ್ನಕ್ಲೇನೆ ಮುನಿ ಪನ್ ಪೂಜಾರು ಅವೇ ಸ್ವಲ್ಪ ಅರ್ಥವಂತ ನಾವು ಪ್ರಭುಪದ ಬಾರಿ ಪೊಲ್ಲು ತಿರಿಪಾವೆ ಅಂಚದ್ದು ಸೂಚಿಸಾಯರುಪ್ಪನ ದುಂಬುದ ಅಂಶ ಇಂಚಿನ ಪಂಡ ಭಕ್ತೆ ಏಕಾಂತಡು ವಾಸ ಮನ್ಪೊಡು. ಸಾಧಾರಣವಾದ ಸಾಮಾನ್ಯ ಮನುಷ್ಯ ಈ ಹಣಕಾಸು ಇಜಿನ ಜೀವನದ ಭೌತಿಕ ಪ್ರಗತಿಡು ಆಸಕ್ತ ಆದಿಪ್ಪೆ ಅಣ ಭಕ್ತೆ ಅನಾಗತ್ಯ ಪ್ರತಿಯೊರಿಯಲ ಭಕ್ತಿ ಸೇವೆಡು ಆಸಕ್ತದಾದಿಪ್ಪುನ ವಾಸಸ್ಥಾನ ಭಕ್ತೆ ಆಯ್ಕೆ ಮನ್ಪೊಡಿಗೆ ತುಲೆ ಮುಲ್ಪ ಏಕಾಂತ ಜಾಗೆಡು ವಾಸ ಮನ್ಪೊಡು ಪಂಡ ಪ್ರಭುಪದ ಪನ್ಪೇರು ಒಂಜಿ ಭಕ್ತರ ಆಯ್ನಕ್ಲು ಭಕ್ತರ್ನ ಸಂಗಡು ಉಪ್ಪೊಡು ನೈಟ್ ಆಸಕ್ತಿ ತೋಜವಡಿ ಅದ್ರ ಭಕ್ತರ್ನ ಸಂಘ ಎಂಚ ಮನ್ಪೊಡು ಕಲ್ಪೊಡಿಗೆ ಸಾಮಾನ್ಯ ಭಕ್ತರು ವಾಸಿಸವನ ಪುಣ್ಯ ಜಾಗೆಲೆಗೆ ಪೋಪೆರಿಗೆ ಅದೇ ಭಕ್ತರು ಅಲ್ಪ ವಾಸ ಮನ್ಪರು ಆ ಜಾಗೆ ಪೋಪೆರು ಆಯ ಸಾಮಾನ್ಯ ಜನಕ್ಲೆ ಹೆಚ್ಚಾದ ಇಜ್ಜಮನ ಜಾಗೆಡು ವಾಸ ಮನ್ಪೊಡು ಪಂಡು ಸೂಚಿಸಲಾತನು. ಅಂಡ ಏಕಾಂತ ಜಾಗೆಡು ವಾಸಿಸವನವು ವಿವಿಕ್ತ ಶರಣ ಪಂಡ ಮಸ್ತ್ ಮುಖ್ಯವಾಯಿನ ಅಂಜದು ದುಂಬುದ ಅಂಶ ಇಂಚಿನ ಪಂಡ ಐನ್ ಪಂಡ್ಯಾರ ಅದೇ ಭಕ್ತರನ ಸಂಗಡು ಉಪ್ಪೋಡು ನಮ್ಮ ಐಟು ನಮ್ಮ ಖುಷಿ ಆದುಪ್ಪ ಭಕ್ತರನ ಸಂಗಡ ಬತ್ತಂಡ ನಮ್ಮ ಬೇಗ ಶುದ್ಧ ಅಪ್ಪ ಅದೇ ಐಕ್ ಪಾವನ ಮುಂದೆ ಭಾಗವತ ಮುಡ್ ಪನ್ಪೇರು ಸಂಘ ಕಲ್ಪೊಡುಂದೇ ಪನ್ಪೇರು ಈಗಲೂ ಓ ಶ್ಲೋಕ ತೋಣ ಉಂಡತೆ 19ನೇ ಸ್ಕಂದ ಭಾಗವತಂ 3ನೇ ಅಧ್ಯಾಯ ಐಟು ಭೌತಿಕ ಮಾಯಾಶಕ್ತಿ ಇಂಚ ಪಿದೇ ಬರ್ಪನೆ ಅಂತ ಪನ್ಪೇರು ಐಟು 30ನೇ ಶ್ಲೋಕ ತೂಂಡ ಐಟು ಬಾರಿ ಸ್ಪಷ್ಟವಾದ ಪನ್ಪೇರು ಪರಸ್ಪರಾಣು ಕಥನಂ ಪಾವನಂ ಭಗವತ್ ಯಶ ಅದೇ ಭಕ್ತರ್ನ ಸಂಘ ಇಂಚ ಮನ್ಪುನೆ ಕಲ್ಪೊಡು ಪನ್ಪೇರು ದಾಯಪಂಡ ಅವು ನಮ್ಮನ್ನು ಶುದ್ಧ ಮನ್ಪುಣಿಗೆ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಅಕ್ಲೊಟ್ಟಿಗೆ ನಮ್ಮ ಭಕ್ತಿ ಮಂತನ ನಮ್ಮ ಬೇಗ ಪ್ರೋಗ್ರೆಸ್ ಅಪ್ಪ ಅದೇ ಒರಿಯೊರೆ ಭಕ್ತಿ ಮಂತನ ನಾವು ತೀರ್ತೆ ಬುರ್ನೆ ಅದೇ ಫಸ್ಟ್ಗೆ ते ಜಪಲ ಯಾನು ಒರಿಯ ಕುಲುದು ಮನ್ಪೆ ಉಂಡ ರಡ್ಡು ಮಾಲೆ ಅವು ಅದೇ ಬೊಕ್ಕ ಮಾಲೆ ದೆತ್ತು 100 ಮನಿಯ 10,000 ಮನಿಯ ಅದೇ ದುಂಡು ಪೋಪು ರಡ್ಡು ಮಾಲೆ ಪೋವು ಅವೇ ಬೊಕ್ಕ ಇದು ದೆತ್ತು ತೂಡವನು ಮಾಲೆ ಮಾಲೆ ದುಂಬೆ ಪೋಪುಜಿ 100 ಮನಿ ಉಂಡ ನೆಟ್ಟು 1,000 ಮನಿ ಉಂಡ ಅಂದ ಅವು ನಮಕವೇ ಅಂಚದ ದುಂಬುದ ಅಂಶ ಶಾಂತ ಇಜಿಂದ ಸಮಾಧಾನ ಸ್ಥಿತಿ ಭಕ್ತೆ ಉದ್ವಿಗ್ನ ಆಯರಬಲ್ಲಿ ಅದೇ ಆಯೆ ತನ್ನ ಸಹಜ ಆದಾಯದೇ ತೃಪ್ತವಳು ಭಕ್ತರಾಯನಕ್ಲು ಲೇರ್ ನಿಜವಾದ ಭಕ್ತಿ ಉಪ್ಪರ ಆಕ್ಲಿ ವಿಚಲಿತ ಆಪುಜರಿ ಎಂಚಿನ ಪರಿಸ್ಥಿತಿ ಏರ್ಲ ಆಕ್ಲಿಂದ ದಾಲ ಮನ್ಪರ ಆಪುಜಿ ದಯಪಂಡ ಆಕ್ಲಿಗೆ ದೇವರನ ರಕ್ಷಣೆ ಉಂಟು ಅದೇ ಅವು ಭಕ್ತಗ ಫೈತ್ ಉಪ್ಪುಂಡು ಅದೇ ಏರ್ಲ ಏನಂದ ದಾಲ ಮನ್ಪರ ಆಪುಜಿ ಆಗ ಏರಿಗೆಲ್ಲ ಪೋಡಿಜರಿ ಆಕ್ಲಿ ಅದೇ ದೇವರಿ ಅನ್ನ ರಕ್ಷಣೆ ಮನ್ಪೊಡು ಒಂದು ಉಲ್ಲೇರ ಮಾರೇ ಕೃಷ್ಣ ಮಾರೇಕೆ ರಾಕೆ ಕೃಷ್ಣ ರಾಕೆಕೆ ಅದೇ ಪನ್ಪೇರು ದೇವರಿಗೆ ಏರೇನ್ ರಕ್ಷಣೆ ಮನ್ಪೊಡು ನುಂಡ ಆಕ್ಲೆ ನೆಂಚಿನ ಅಕ್ಲೆಗೆಲ್ಲ ದಾಲ ಮನ್ಪರ ಅಪ್ಪುಜಿ ಅದೇ ದೇವರಿಗೆ ಏರೇನ್ ದೆಪ್ಪೊಡು ನುಂಡ ಅಕ್ಲೆಲ್ಲ ಎರೆಗೆ ಒರಿಪಾಯರ ಅಪ್ಪುಜಿ ಅದೇ ನೀವು ಪ್ರಶ್ನೆ ಪಾರ್ವತಿ ಕೇನ್ ಬೇ ರಾವಣನು ರಾಮಚಂದ್ರ ಭಗವಂತ ಕೆರ್ರೆ ಪೋನಾಗ ಈರ್ನ ಭಕ್ತೆ ತುಲೆ ఆయన ರಕ್ಷಣೆ ಅನ್ಪುಜಾರ ಏರು ಇಂಚಿನ ರಕ್ಷಣೆ ಅನ್ಪುಣ ఆయన ಮೂಜಿ ಲೋಕದ ದೇವರಿಗೆ ಎದುರು ಅಂತದೆ ನನ್ನ ఆయన ವಿನಾಶ ನಿಶ್ಚಯ ಯಾನತ್ತಿ ಏರ್ನೇರ್ದಲ್ಲ ఆయన ರಕ್ಷಣೆ ಆಪುಜಿ ಅದೇ ದಯಪಂಡ ಕೃಷ್ಣ ಡಿಸೈಡ್ ಮಂತೇರ ಆನಂದ ಶಿವಜಿ ಮನ್ಪೇರು ಅವು ಫೈನಲ್ ಬೊಕ್ಕೆ ಏರೆಗ್ಲ ದಾನ ಮನ್ಪೇರ ಆಪುಜಿ
రావణను ఒరిపారే ఆ పూజ అండర్ల రామచంద్ర ఎత్తు భగవంత పనిపారు లాస్ట్లో అదే ಇಂಚಿನ ರಾಮಾಯಣ ಸುಮಾರು ಲೀಲೆ ಉಂಡು ಇಂಚಿನ ಅವೇ ಇಂಥ ಪನ್ನೆರು ಪಣ ಮಸ್ತು ಉಂಡು ನೆಕ್ಸ್ಟ್ ನಮ್ಮ ತೂಕ ಅಂಚದಾಯೆ ತನ್ನ ಸಹಜ ಆದಾಯಡ್ದೆ ತೃಪ್ತ ಆದುಪ್ಪೋಡು ಬೊಕ್ಕ ಆರೋಗ್ಯನ ಕಾಪಾಡೋನರೆ ಅಗತ್ಯ ಆಯ್ನತೆ ತಿನ್ನೋಡು ತುಲೆ ಆರೋಗ್ಯನ ಎಡ್ಡೆದಿಯೋಡು ನಮ್ಮ ಅದೇ ಬೋಡೈನತೆ ತಿನ್ನೋಡು ಅದೇ ಅಂಚದು ಬೊಕ್ಕ ಏಕಾಂತ ಜಾಗೆಡ್ ವಾಸನೆ ಮನ್ಪೊಡು ಸದಾ ಶಾಂತ ಆದುಪ್ಪೊಡು ಕೃಷ್ಣ ಪ್ರಜ್ಞೆಡ್ ದುಂಬು ಪೋಯರೆ ಮಾನಸಿಕ ಶಾಂತಿದ ಅಗತ್ಯ ಅವಶ್ಯವಾದುಂಡು ಮಾನಸಿಕ ಶಾಂತಿ ತುಲೆ ಭಕ್ತಿ ನಮಕ್ ದುಂಬು ಪೋಂಡ ಮೈನಾದ ಬೋಡೇನೆ ಮಾನಸಿಕ ಶಾಂತಿ ಅವೇ ನೆಮ್ಮದಿ ಅಂಚಂಡ ಎಡ್ಡೆಡ್ ಭಕ್ತಿ ಮನ್ಪೆರ ಮತ್ತೆ ಇಜ್ಜಿಂದ ಕೆಲವರು ಎತ್ತುಪ ನಮ್ಮ ಡಿಸ್ಟರ್ಬ್ ಆಪಿರತೆ ಕೆಲವ್ರನ್ನ ಗೊತ್ತಾಪ ಲಕ್ಷಣ ಅವೇ ಅಂಚದು ಪನ್ಪೇರು ಅಂಚ ಇಂಚ ಅಂದು ಅಂಡ ವಿಚಲಿತ ಮನಸ್ಸನ್ನು ಎಡ್ಡೆದಿಯೋಡು ನಮ್ಮ ಗೀತಡೆ ಕೃಷ್ಣ ಪನ್ಪೇರು ಮನುಷ್ಯ ఆయన ಮನಸ್ಸಿದ ಸಹಾಯದ್ದೇ ఆయన ಉದ್ಧಾರ ಮಂತೋ ನೋಡು ఆయన ಆಪಲ ಐ ಹೀನ ಸೇರ ಬಲ್ಲಿ ದಯಪಂಡ ನಮ್ಮಕ್ಕ ನಮ್ಮ ಮಲ್ಲ ಶತ್ರು ಮನಸ್ಸೇ ಮಲ್ಲ ಮಿತ್ರಲ ಮನಸ್ಸೇ ಆ ಮನಸ್ಸಿರದೆ ನಮ್ಮ ಉದ್ಧಾರ ಆಪ ಮನಸ್ಸಿನ ಯಾಪಲ ಎಡ್ಡೆದಿಯೋಡು ಅದೇ ಒಂದು ಯೋಗಿ ಭಗವಂತ ಪನ್ಪೇರು ಭಗವದ್ಗೀತಡೆ ಪ್ರಶಾಂತ ಮನಸಂಯೇನಂ ಯೋಗಿನಂ ಸುಖಮುತ್ತಮಂ ಉಪೈತಿ ಶಾಂತರಜಸಂ ಬ್ರಹ್ಮಭೂತಂ ಅಕಲ್ಮಸಂ ಒಂಜಿ ದೇವೆಡ ಮನಸ್ಸುಂತಾಯಿನ ಯೋಗಿನ ಮನಸ್ಸೆಂಚೊಪ್ಪುನು ಪ್ರಶಾಂತ ಮನಸ್ಸಂ ಆಗ ಉತ್ತಮ ಸುಖತ ಅನುಭವ ಆಪುನಿ ಬೊಕ ಉಪೈತಿ ಶಾಂತ ಯಾಪಲ ಶಾಂತ ಅದು ಪೂರ ಲಕ್ಷಣ ಪನ್ಪೇರು ಭಗವದ್ಗೀತಡೆ ಉಂಡು ಅವೇ ಆಜನೇ ಅಧ್ಯಾಯ ಅಂಚದ 27ನೇ ಶ್ಲೋಕನ ದಾನ್ನ ಇಟ್ಟು ಬರ್ಪುಂಡು ಅವೇ ಬಾರಿ ಸ್ಪಷ್ಟವಾದ ಭಗವಂತನೇ ಪನ್ಪೇರು ಸುಮಾರು ಚರ್ಚೆ ಮನ್ಪೇರು ಒಂಜೊಂಜಿ ವಿಷಯ ಒಂಜಿ ಚಾಪ್ಟರ್ ಮುಗಿಪೇರೆ ಆ ವಿಚಾರ ನಾವು ಭಗವದ್ಗೀತಡೆ ತಿಕ್ಕೊಂಡು ಡಿಸ್ಕಷನ್ ಮನ್ಪೇರೆ ಪೋಂಡ ತುಲೆ ಅವೇ 27ನೇ ಶ್ಲೋಕ ಅದೇ ಮಾತಲ್ಲಿ ಗೊತ್ತಾಂಡು ಎಂಡ ಮನಸ್ಸುಂತಾಯಿನ ಯೋಗಿ ನಿಶ್ಚಲವಾದ್ಲ ಅಲೌಕಿಕ ಸುಖದ ಅತ್ಯುನ್ನತ ಪರಿಪೂರ್ಣತೆಯನ್ನು ಮುಟ್ಟುವೆ ಆಯ್ ರಜೋಗುಣನ ಮೀರುವೆಗೆ ಆಯೆ ಪರಮೋನ್ನತನ ತನ್ನ ಗುಣಾತ್ಮ ಸಾಧಿಸವೆಗೆ ಇಂಚಾಯೆ ದುಂಬುದ ಪಾಪ ಕರ್ಮರದು ಬಿಡುಗಡೆ ಅಪ್ಪಿಗೆ ಅದೇ ಉಪೈತಿ ಶಾಂತ ರಜೋಗುಣ ಶಾಂತಾಯಿನೆ ಅದೇ ರಜೋಗುಣ ಶಾಂತಾಯಿನೆ ಪಣ ಸತ್ವಗುಣ ಖುಷಿಯಾದುಪ್ಪೆ ಅಂಚ ನೆಕ್ಸ್ಟ್ ಲಾಸ್ಟ್ ಪ್ಯಾರಾಗ್ರಾಫ್ ಪ್ರಭುಪಾದ್ ಪನ್ಪೇರು ಮೈತ್ರ ಇದನ್ನ ಸ್ನೇಹ ಭಾವ ಕುಡುಂಜ ಅಂಶ ಭಕ್ತೆ ಪ್ರತ್ಯೇರಿಯನ್ನೊಟ್ಟಿಗೆ ಸ್ನೇಹ ಭಾವರ್ದು ಇಪ್ಪೊಡಿ ಅವೇ ಎಡ್ಡೆಡು ಉಪ್ಪೋಡು ಏರೆಲ್ಲ ಶತ್ರು ಪಂಡ ತೂರವಲ್ಲಿ ಅದೇ ಬಾಕಿದಕ್ಲು ನಮ್ಮನ್ನು ಶತ್ರು ಅದು ತೂಂಡಲ್ಲ ನಮ್ಮ ಎಡ್ಡೆಡು ಉಪ್ಪೋಡು ಅದೇ ಅಂಜದು ಏರು ಎಂಚಾದ ನಮ್ಮ ಅರ್ಥ ಮಂತನು ನಮ್ಮ ಬುದ್ಧಿ ಯೂಸ್ ಮನ್ಪೋಡು ನಮ್ಮ ಅವೇ ಕೆಲವರು ಉಪ್ಪೇರು ಎದುರು ಬಾರಿ ಅದೇ ಅಂಡ ಏರು ತೆರಿದು ಉಪ್ಪೇರು ಅಕ್ಲಿಗೆ ಏರು ಎಂಚ ಅಂದು ಗೊತ್ತಾಗ್ಬಿಡು ಅಕ್ಲ ಸ್ವಭಾವರ್ದೆ ಅಕ್ಲ ಐಡೆಂಟಿಫೈ ಮನ್ಪೇರು ಅದೇ ಶಾಸ್ತ್ರ ನಮಗೆ ಇಂಡಿಕೇಶನ್ ಕೊರ್ಪುಂಡು ಅದೇ ಅಂಚದು ಐದಾಸ್ತ ಮಂತೊಂಡು ಬೇರೆ ಅಂಡ್ ఆయన ಆಪ್ತ ಸ್ನೇಹ ಭಕ್ತೇಡ ಮಾತ್ರ ಇಪ್ಪಡು ಎಡ್ಡೆ ಭಕ್ತರ್ನ ಸಂಘ ಮನ್ಪುಡು ಶುದ್ಧ ಭಕ್ತರ್ನ ಅಂದು ಶಾಸ್ತ್ರ ಪನ್ಪುಡು ಆಪ್ತ ಸ್ನೇಹ ಭಕ್ತೇಡ ಮಾತ್ರ ಇಪ್ಪೊಡಿಗೆ ಬೇತಕ್ಲನೊಟ್ಟಿಗೆ ಆಯೆ ಕರ್ತವ್ಯ ಪರವಾದ ಆದುಪ್ಪುಡು ಎನ್ನ ಡ್ಯೂಟಿ ಹೌದು ಸ್ವಾಮಿ ತುಲೆ ಪ್ರಭುಪಾದ್ ಪನ್ಪೇರ್ ನೀವು ಹೇಳಿದುದು ಸರಿಯಾಗಿದೆ ಅಂಚದ್ ಪಂಡದ ಅಕ್ಲು ಪನೋಳಿ ಆಂಡ ಅಕ್ಕಲ್ನೊಟ್ಟಿಗೆ ಆಪ್ತ ಆದ ಇಪ್ಪರಬಲ್ಲಿ ಅದೇ ಇರ್ ಭಕ್ತಿರ ಅತ್ತೆ ಅಕ್ಕಲ್ನೊಟ್ಟಿಗೆ ಎತ್ತುಬೋಡು ಆತೆ ನಮ್ಮ ಆಂಡ ಭಕ್ತೆ ನಾಸ್ತಿಕ ರಾವಂದನ ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರಡ್ ಜಿಂಜ ದುಂಬು ಪೋಂದನ ಸರಳ ವ್ಯಕ್ತಿನ ಅಕಡ ಸಹಾನುಭೂತಿ ಹೊಂದುದುಪ್ಪೊಳಿ ಪಂಡ ನಾಸ್ತಿಕರ ಹತ್ತು ಒಂದು ನಂಬಿಕೆ ಉಂಡು ಎಡ್ಡೆ ಉಳ್ಳೇರು ಅದೇ ದೇವರ ಮಿತ್ತ ನಂಬಿಕೆ ಉಂಡು ಅಂಡ್ ಆಧ್ಯಾತ್ಮಿಕ ಜಾಸ್ತಿ ದುಂಬು ಪೋತುಜಾರು ಅಂಚಿನ ಅಕ್ಲ ಮಿತ್ತ ಒಂಚೂರು ಕರುಣೆ ತೋಜಾಡು ಅವು ಮೆಕ್ಲೆ ಇಂಚೆ ಏನಪ್ಪ ಮಿತ್ತು ಪಾಡುನೆ ಅತೆ ಮೆಕ್ಲೆಗೆ ಇಂಚ ಹೆಲ್ಪ್ ಮನ್ಪುನೆ ಮೆಕ್ಲೆ ನನ್ನೆಲ್ಲ ಗ್ರೋ ಆಡತೆ ಬುಕ್ಕೋರೇನು ಮಿತ್ತು ಕನಾಯರ ತೋಡಿಗೆ ಅದೇ ಕೆಲವರು ದ್ವೇಷನೇ ಮನ್ಪುನೆ ಅದೇ ఆయన ಎಂಚೆ ಅಂತ ಇರ್ತು ಬಾಡ್ನೆ ಅಂಚ ಉಪ್ಪರ ಬಲ್ಲಿಗೆ ఆయన ಪೂರ ಪನ್ಪರ್ ಮುಲ್ಪ ಪ್ರಭುಪಾದ ನಮಕ್ ಐತ ಬಗ್ಗೆ ಸಹಾನುಭೂತಿ ಪರ ಅದುಪ್ಪೊಡು ఒక ಸಾಧ್ಯ ఆయన ತಾಯಿ ಕೃಷ್ಣ ಪ್ರಜ್ಞೆಡು ದುಂಬು ಪೋಯರೆ ದುಂಬು ಪೋಪುನಂಚನೆ ಉಪದೇಶಿಸೋಡು ಅದೇ ಅಕ್ಲೆಗೆ ಉಪದೇಶ ಮನ್ಪೊಳಿಗೆ ಇಂಚ ಮನ್ಪೊಲಿ ಕ್ಲಾಸ್ಗೆ ಜಾಯಿನ್ ಅಲ್ಲಿ ಅದೇ
ಶ್ಲೋಕ ಕಲ್ಪೋಲೆ ಅಂಚಿಂಚ ಪಂಡದು ಕೊರುಡು ಅದೇ ನಮ್ಮ ಇಂಚ ದುಂಬು ಪೋಲೆ ಅಂಚ ಭಕ್ತೆ ಸದಾ ಆತ್ಮವಾನ್ ಈಜಿನ ಆಧ್ಯಾತ್ಮಿಕ ಸ್ಥಿತಿಡ್ ಇಪ್ಪೊಡು ಅಧ್ಯಾತ್ಮ ಪ್ರಜ್ಞೆ ಈಜಿನ ಕೃಷ್ಣ ಪ್ರಜ್ಞೆಟ್ ಪ್ರಗತಿ ಸಾಧಿಸವನೇ ತನ್ನ ಮುಖ್ಯ ಆಸಕ್ತಿ ಪಂಪುನೇನ ಆಯ ಮರಪೆರಬಲ್ಲಿ ತುಲೆ ಅಂಚದ ಕೃಷ್ಣ ಪ್ರಜ್ಞೆಡ್ ಪ್ರಗತಿ ಸಾಧಿಸವನೇ ತನ್ನ ಮುಖ್ಯ ಆಸಕ್ತಿ ಪಂಪುನೇನ ಆಯ ಅಪ್ಪಲ ಮರಪೆರಬಲ್ಲಿ ಆಯ ಅಜ್ಞಾನದ ಏನನ ದೇಹ ಇಜಿನ ಮನಸ್ಸುದೊಟ್ಟಿಗೆ ಗುರುತಿಸೋನೆರನೇ ಬಲ್ಲಿಗೆ ಆತ್ಮ ಪಂಡ ದೇಹ ಇಜಿನ ಮನಸ್ಸು ಆಂಡ ಮುಲ್ಪ ಆತ್ಮವಾನ್ ಪದ ಉರಿಯೇ ಆಯೆ ಆತ್ಮ ಎಂಚಿನ ಪನ್ಪುನ ತಿಳುವಳಿಕೆನ್ ಹೊಂದುದಿಪ್ಪೊಡು ಪನ್ಪುನ ವಿಶೇಷ ಅರ್ಥನ ಕೊಡ್ತೇರ ಅರ್ಥ ಹೊಂದುದುಂಡು ಅಂಚದಾಯೆ ಚೇತನಾತ್ಮ ಅದುಲ್ಲೆ ಭೌತಿಕ ಶರೀರ ಬೊಕ್ಕ ಮನಸ್ಸತ್ತು ಪನ್ಪುನ ಶುದ್ಧ ಪ್ರಜ್ಞೆ ಸದಾ ಆಯ್ಡ ಇಪ್ಪೊಡು ಅಂಚದ ಅವು ತನನ ಕೃಷ್ಣ ಪ್ರಜ್ಞೆಡ್ ಧೈರ್ಯವಾದ ದುಂಬು ಪೋಪುನಂಚನೆ ಮನ್ಪುಂಡು. ಹರೇ ಕೃಷ್ಣವೇ.